ಹಾಯ್ ಮಾತೆರೆಗ್ಲ. ಹಾಯ್ ಹಾಯ್ ಏರ್ಲಿಜ್ಜರ್ ಲೈವೋಡು. ಮೂಜಿ ಜನ ಉಳ್ಳಾರು. ಹಾಯ್ ಸವಿತಾ ಅಲ್ವಾ. ಹಾಯ್ ಎಂಚೊಲ್ಲರು ಯಾನ್ ಸೌಖ್ಯ ಇಲ್ಲ ಎಂಚೊಲ್ಲರು. ಇನ್ನು ವಿಡಿಯೋ ಪಾಡ್ರೆ ಆಯ್ತು ಈಗೋಸ್ಕರ ಲೈವ್ಗೆ ಬರ್ತೀನಿ ನೀನು ಒಂದು ಅರ್ಧ ಗಂಟೆ ಲೈವ್ ಬರ್ಕಂಡು. 14 ಜನ ಉಳ್ಳಾರು. ಹಾಯ್ ಮಾತೆರೆಗ್ಲ ಎಂಚೊಲ್ಲಾರು ಮಾತೆರ್ಲ. ಕವಿತಾಜಿ ಹಾಯ್ ಹಾಯ್ ಎಂಚೊಲ್ಲಾರು ವನಸಾಂಡೆ ದಾದೆ ಸ್ಪೆಷಲ್ ಇನಿ. ಸವಿತಾಳು ಈರ್ನ ಊರ್ದ ವ್ಲಾಗ್ ಎಡ್ಡೆ ಹಾಕೊಂಡು ತೂಯೇರು ಅಂದೆ ಇತ್ತೆ ಬೊಂಬಾಯ ಬತ್ತದಾಂಡತ್ತೆ ಅಂಚ ಊರುಡು ಮಸ್ತ್ ಎಡ್ಡೆ ಹಾಕೊಂಡು ವೀಡಿಯೋ ಮಲ್ಪರ್ಲ ಎಡ್ಡೆ ಹಾಕೊಂಡು ಈನಾಡಲಿ ಈನ ಕಂಟೆಂಟ್ ಪೂರ ತಿಕ್ಕೊಂಡಿತ್ತಂಡತ್ತೆ ಅಂಚ. ಸವಿತಾ ಆಳ್ವ ಈರ್ನ ಊರೋಲು 20 ಜನ ತೂವೊಂದುಲ್ಲಾರು. ವನಿತಾ ಸಿಸ್ಟರ್ ಪೂರ ಓಲ್ಲೇರು ಲೈವ್ ಬಲೆ ಬಂದಿತ್ತೇರು 22 ಜನ ತೂವೊಂದುಲ್ಲಾರು. ಯಾನ್ ಸೌಖ್ಯ ಇಲ್ಲ ಈರೆಂಚೊಲ್ಲಾರು. ಯಾನ್ ಇಪ್ಪಿನಿ ಬ್ಯಾಂಗ್ಳೂರುಡು ಓಕೆ ಇನ್ನು ವೀಡಿಯೋ ಪಾಡ್ರ ಒಂದು ಇಜ್ಜಿ ದಾದ ಪಂಡ ವೀಡಿಯೋ ಮಲ್ತದಲ್ಲ ಇಜ್ಜಿ ಒಂಚೂರು ಜಿಯಾನಿಗ್ಲ ಹುಷಾರಿಜ್ಜಾತೆ ಅಂಚ ಅದು ವೀಡಿಯೋ ಮಲ್ಪರ್ಲ ಪೋತುಜಿ. 15 ಜನ ಉಳ್ಳಾರು 22 ಜನ ಇತ್ತೇರು ಪೂರ ಪೋಯರು. ಬಯ್ಯದ ಚಾಂಡೆ ಏರ್ಲ ಮೆಸೇಜ್ ಪಾಡೊಂದು ಇಜ್ಜಾರು ದಾನೆ ತಾಲ ಹಾಯ್ ಅಂಡಲ ಪಾಡ್ಲಿ ಅಟ್ಲೀಸ್ಟ್. ಬಾಂಬೆಡು ಬರ್ಸ ಇಜ್ಜಿಯೇ ಮುರಾಣಿ ಒಂತೆ ದಿನ ಬರ್ಸ ಇತ್ತಂಡ ಎಡ್ವಕ್ಕ ಇಜ್ಜಿ ಬರ್ಸದ ಸುದ್ದಿಯೇ ಇಜ್ಜಿ ದುಂಬುಂಡು ಏಪೋ ಗೊರರ ಬತ್ತು ಪೋಪುಂಡು ಬರ್ಸ. ಬ್ಯಾಂಗ್ಳೂರು ಉಂಡೆ ಬರ್ಸ ಜಿಯಾನ್ ದಾದ ಮಲ್ಪೇರು ಜಿಯಾನ್ ಒಂಚೂರು ಹುಷಾರಿಜ್ಜಿ ಅಂಚೆ ಜೆತ್ತದೆ. ಕೋಡೆಡ್ ದೊಕ್ಕಾಯಿಗೆ ಒಂಚೂರು ಇನ್ನ ಗ್ಯಾಸ್ಟ್ರಿಕ್ ದಲೆ ಕಾತನ ಏನಂದು ಗೊತ್ತುಜಿ ಕಕ್ಕುನು ಬಂಜಿ ಪೂರ ಬೇನೆ ಪನೊಂದು ಇತ್ತೆ ಅಂಚ. ಮುಲ್ಪ ಇಜ್ಜಿ ಈ ಸರ್ತಿ ಊರುಡು ಬಾರಿ ಬರ್ಸ ಅಂದು ಈ ಸರ್ತಿ ಮಸ್ತ್ ಬರ್ಸ ಇತ್ತಂಡೆ. ಮೆಡಿಸಿನ್ ಕಂದಿಜಾರೆ
ಪಂಡ ಗಿಲ್ಲದನೆ ಮಲ್ತೊಂದುಲ್ಲೇನು ಮೆಡಿಸಿನ್ ಕಾರ್ ಪಂಡ ಒರ ಗುಣ ಆಪುಂಡು ಒಂತೆ ಪೊರ್ತುಂಡೈತಿ ಇದು ಕೋಡದಂಚೇನೆ ಸ್ಕೂಲು ಪೋರ್ದು ವನಸ್ಪೂರ ಮಲ್ತದೆ ಗಂಜಿಲ ಉಪ್ಪು ಪಾಡ್ದು ಗಂಜಿ ಕೊರಿಯ ಬೈಯಡ್ಲ ತಿಂಡಿ ಕೊರಿಯ ಅಂಡ ರಾತ್ರಿ ಕೂಡ ಕಕ್ಕೆ ವನಸ್ ಮಲ್ಪುನಗ ಇನ್ನು ಐತಾರತೆ ಡಾಕ್ಟರ್ ನಕು ಪೂರ ಪೂಜೆರು ನಾಲೇ ಜನ ಉಲ್ಲೇರು ಏರ್ಲಿಜ್ಜೇರು ಐತಾರ ಆದ್ಲೇನಿ ಇತ್ತ 9 ಜನ ಆಯ್ರು. ಹಾಯಿ ಮಾತೆರೆಗ್ಲ ಹಾಯ್ ಅಂಡಲ್ಲ ಪಲ್ಲೆ ಅಪ್ಪ ಗೊತ್ತಾಪು ನಿಂಗೆ ಕೇರೇರು ಉಲ್ಲಾರಂದು ಸೌಮ್ಯಕುಮಾರಿ ಹಾಯಿ ಎಂಚೊಲ್ಲರು ಆಂಡೆ ಮನಸ್ಸು ಬಯ್ಯದ ಚಾಂಡೆ ಇನ್ನು ಸಂಡೇ ಸ್ಪೆಷಲ್ ಅತ್ತೆ ದಾದಪುರ ಗಮ್ಮತ್ತು ಜಾಗೃತೆ ಮಲ್ಪಲೆ ಓಕೆ ಚಾ ಆಂಡೆ ಚಾ ಇಜ್ಜಿನ ಆವೋಡು ಚಾ ಇಂಕ ಲೈನಾರೆ 5 ಗಂಟೆ ಆಪುಂಡು ಚಾನಾಗ ಯಾನ್ ಅಜ್ಜಿ ಅಂಜೆತ್ತೆ ಅದಕ್ಕೋಸ್ಕರ ಲೈವ್ ಅಂತ ಪೊರ್ತು ಬರ್ಕ ಮಸ್ತ್ ದಿನ ಲೈವ್ ಬರಂದೆ ಅದಕ್ಕೋಸ್ಕರ ಬರ್ತೇನೆ ಏರ್ಲ ಸಬ್ಸ್ಕ್ರೈಬ್ ಮಲ್ತಿರ್ಚಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಾನಲ್ನ ಒರ ಬಟ್ಟೇರು ಪೂರ ಪೋಯೇರು ಒರ ಇದೇಲೇ ಜನ ಇಪ್ಪುನು ಎಂಗಲ್ ಬಿಡು ಇರೇನ ವ್ಲಾಗ್ ತೂಂದಿಲ್ಲ ಅಂದೆ ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ ಯು ವೈರೆ ಅಲ್ಪ ಐತದ್ಲೆನ್ನ ವ್ಲಾಗ್ ತೂಪಾರತೆ ಎಂಚ ವೀಣಾ ಪೂಜಾರಿ ಹಾಯ್ ಎಂಚೊಲ್ಲಾರು ಯಾನ್ ಸೌಖ್ಯಲ್ಲ ಈರೆಂಚೊಲ್ಲಾರು ನಿತಿನ್ ಹಾಯ್ ಎಂಚೊಲ್ಲಾರು ವನಸಾಂಡೆ ಊರದ ವ್ಲಾಗ್ ಮಸ್ತ್ ಖುಷಿ ಆಪುಂಡು ಅಂದು ಊರದ ವ್ಲಾಗ್ ಮಸ್ತ್ ಖುಷಿ ಆಪುಂಡು ತೂವರ ಪುರ ತೂವರ್ಲಾತೆ ಇಂಕ್ ಮಲ್ಪರ್ಲ ಖುಷಿ ಆವೊಂದಿತ್ತಂಡು ಪಂಡ ತಿರ್ಗರ ತಿಕ್ಕೊಂದಿತ್ತನತೆ ವೀಣಾ ಪೂಜಾರಿ ಸಂಡೆ ದಾದ ಸ್ಪೆಷಲ್ ಸಂಡೆಗ್ ನನ್ನ ಬಯ್ಯಾಡ ದಾದಂಡಲ ಮಲ್ಪೊಡುಂದು ಮಧ್ಯಾಹ್ನಗು ವೆಜ್ಜೆ ಬರ್ಸ ಉಂಡೆ ಅಲ್ಪ ಬರ್ಸ ಇಜ್ಜಿಯೇ ಮುರಾಣಿ ಒಂಜಿ 2 ದಿನ ಬರ್ಸ ಬೈದನ ಎಡ್ದೊಕ ಬರ್ಸದ ಅತಪತ್ತನೆ ಇಜ್ಜಿ ಜಿಯಾನಿಗೆ ಅಪ್ಪ ಸ್ಕೂಲ್ ಶುರು ಆಯನೆ 2 ದಿನ ಇತ್ತೇನೆ ಬರ್ಸ ಎಡ್ವಕ್ ಇಜ್ಜಿ ನಂದಿನಿ ಹಾಯ್ ಸಿಸ್ ಎಂಚೊಲ್ಲರು ವನಸಾಂಡೆ ದಾದೆ ಸ್ಪೆಷಲ್ ಎಂಕೊರರ ನೆಟ್ ಲೈವ್ ಹೊಡಿಪ್ಪುನಾಗ ಕಮೆಂಟ್ ಪೂರ ಬರ್ಪುಜತೆ ಐಕೋಸ್ಕರ ಏನು ಬೊಕ್ಕೊಂಜಿ ಮೊಬೈಲ್ ಪತ್ತೊಂದು ಪಂಡ ಜಿಯನ್ನ ಪಪ್ಪನ ಮೊಬೈಲ್ ಪತ್ತೊಂದು ಕುಲ್ತು ನೈಟ್ ಕಮೆಂಟ್ ಪೂರ ಹೊರರ ನೆಟ್ ಬತ್ತಿನ ನೆಟ್ ಆಂಡಲ್ಲ ಓದಾರ ಪುಂಡತೆ ಅಂಚ ಸಂಡೇ ಆದ್ಲೆ ಏರ್ಲಿಜ್ಜೇರಿನಿ ಏನೇನು ಐತಾರೆ ಆತ ಮಸ್ತ್ ಜನ ಬರ್ಪೇರು ಲೈವ್ ಒಂದು ಎಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿತಿ ಜನ ಸಬ್ಸ್ಕ್ರೈಬ್ ಮಲ್ತ್ಲೆ ಏನ ಚಾನಲ್ದು ಕವಿತಾಜಿ ಏರೇನ ಅಮ್ಮ ಪಪ್ಪ ಸಿಸ್ಟರ್ ನಕು ಮಸ್ತ್ ಪಾಪೊಲ್ಲೇರ ಯಾನ್ ಪಾಪ ಅತ್ತೆ ಪಂಡ ಕವಿತಾ ಸಿಸ್ ಯಾನ್ ಪಾಪ ಇಜ್ಜೇನ ಪಂಡ 9 ಜನ ಉಲ್ಲಾರ ಸರಿತಾ
ಹಾಯ್ ಹಾಯ್ ಸೀಸ್ ಎಂಚೊಲ್ಲಾರು ವನಸಾಂಡೆ ಬಯ್ಯದ ಚಾಂಡೆ ಇನಿ ದಾದೆ ಸಂಡೆ ಸ್ಪೆಷಲ್ ಮಾತ ಇನಿ ಆಂಡೆ ಇಜ್ಜಿ ಸೀಸ್ ನನ್ನ ಆವಡಿಂಕ್ ಐನ ರಾಜು ಗಂಟೆ ಆಪನೆನ್ನ ಚಾನಾಗ ಹಾಯ್ ಸೌಮ್ಯ ಕುಮಾರಿ ಹಾಯ್ ಹಾಯ್ ಸೀಸ್ ಈರ್ಲ ಮಸ್ತ್ ಇನೋಸೆಂಟ್ ಥ್ಯಾಂಕ್ ಯು ಯಾನ್ ಇರಡೆ ಕೇನಿ ತೂಕ ಇಂಕ್ ದಾದ ಪನ್ಪಾರಂದ್ ಪ್ರಕಾಶ್ ಹಾಯ್ ಹಾಯ್ ಬ್ರೋ ಎಂಚೊಲ್ಲರು ಆಂಡೆ ವನಸಾಂಡೆ ಶರ್ಮಿಳಾ ಹಾಯ್ ಹಾಯ್ ಸೀಸ್ ಎಂಚೊಲ್ಲರು ವನಸಾಂಡೆ ದಾದೆ ಸ್ಪೆಷಲ್ ಇನಿ ಸಂಡೆ ಸ್ಪೆಷಲ್ ದಾದೆ ಎಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿದ್ದ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸೌಮ್ಯ ಕುಮಾರಿ ಆಂಡೆ ವನಸ್ ಎನ್ನ ವನಸಾಂಡ್ ಇಂಕ್ ವೆಜ್ ಬಯ್ಯಾಗ ತೂಡು ದಾದಂಡಲ ಮಲ್ಪೋಡೊಂದುಂಡು ಕವಿತಾ ಏನ್ ಹಸ್ಬೆಂಡ್ ಲೈಟ್ ಉಳ್ಳೇರು ಅಂದೆ ಎನ್ನ ಹಸ್ಬೆಂಡ್ ಲೈಟ್ ಸಪೋರ್ಟ್ ಮಲ್ಪೇರು ಸೌಮ್ಯ ಕುಮಾರಿ ಎಂಕ್ ಬಿರಿಯಾನಿಯೋ ಇರ್ನಿಲ್ಲಗೆ ಬತ್ತಂಡಾವ ಅಂದಿನಿ ಬಿರಿಯಾನಿ ತಿಂದ್ರ ನಾನು ಊರುಡು ಎಂಕುಲು ಮಲ್ತಿತ್ತತೆ ಪಾರ್ಟಿ ಅಪ್ಪಾಗ ತಿಂತೇನೆ ಬಿರಿಯಾನಿ ಹಿಡ್ದಕ್ಕ ಇಜ್ಜಿ ಬೊಂಬಾಯಿಡ್ ಪೂರ ಹೆಚ್ಚ ತಿನ್ಪುಜಿ ಕಮ್ಮಿ ಎಂಕುಲು ಕನಪ್ಪ ಉನ್ಲ ಕಮ್ಮಿ ಬಿರಿಯಾನಿ ಮಾತ ಬಲೆ ಬಲೆ ಓಕೆ ಅನ್ ಬರ್ತೆ ನೆಕ್ಸ್ಟ್ ಬರ್ಪತೆ ಇರ್ನ ಊರು ಹೋಲು ಸುರುಕು ಪಲ್ಲೆ ಇಂಕ್ ಬತ್ತನಪ್ಪಾಗ ಬಿರಿಯಾನಿ ತಿಂದ್ರ ಬರ್ತಾನಿಲ್ಲ ಕವಿತಾ ಇಂಕ್ ಹಿಟ್ಟೇರು ಎಂಕ್ ಅರ್ಥ ಆಯ್ತು ಕವಿತೆ ಸಿಸ್ಸವ ಏನಂದು ಎಂಕ್ ಬಡಕೋಡಿ ಗೊತ್ತಾಂಡಿ ರಮ್ಯಾನ ಫ್ರೆಂಡ್ ಅಂದ ಅಂದ್ಯ ಪಂಡದ ರಮ್ಯಾನ ಫ್ರೆಂಡ್ ಅಂದ ಗೊತ್ತಾಂಡಿ ಅಡಂಡಲ್ಲ ಪೋಲಿ ಅವು ಪುದಾರ್ಪುರ ಒಂಜೇ ರೀತಿ ಇಪ್ಪುಂಡತೆ ಅಪ್ಪ ಗೊತ್ತಾಪುಜಿ ಏರ್ನ ಅಂದ ಕೆಲವು ಗುರ್ತ ಇತ್ತುಂಡಲ್ಲ ಅಂದತ್ತ ಅಂದ ಅಪ್ಪುಂಡು ಐಕ್ ಕೇನೋಡ ಅಪ್ಪು ಇಂಕ್ ಒಲ್ಪದಕ್ಕಲ್ಲ ಉಂಡು ಇಂದು ಇಂಕ್ ಗುರ್ತದಾನೆ ಬರ್ಪುನಾನಿ ಪಲ್ಲೆ ಓಕೆ ಬರ್ಪುನಾನಿ ಅಂತ ಪನ್ಪೆನಾನ ಕವಿತಾಜಿ ಎಂಕ್ ಹಿಟ್ಟೆ ಗಂಟೆ ಒಂಜಿ ಅಂದೆ ಹದಿನಾರು ಜನ ಉಲ್ಲಾರು ಲೈಕ್ ಒಂಜೆ ಕೊಡ್ತೀನಿ ಏಲ ಲೈಕೆ ಕೊಡ್ತೀನಿ ಇಜ್ಜಪ್ಪ ಇನಿ ಲಾಗ್ ಎಡ್ಡ ಒಂದಿಜ್ಜೆ ಲೈವ್ ಎಡ್ಡ ಒಂದಿಜ್ಜದ ಅದಂದು ಗೊತ್ತಾ ಒಂದಿಜ್ಜೆ ಇಂಕ ಇನ್ನು ಐತಾರ ಏನು ಹಿಡ್ದು ಮಸ್ತ್ ಜನ ಬರೋಡಿತ್ತೇನೆ ಏರ್ಲಿ ಇಜ್ಜೇರಿ ಈರ್ನ ಬಾಲೆ ಒಲ್ಲೆ ಬಾಲೆಗೆ ಹುಷಾರಿಜ್ಜಿ ಒಂತ ಅಂಚ ಇಜ್ಜೆತ್ತದೆ ಅಂಚೆನ ವೀಡಿಯೋಲ ಮಲ್ತಿದನ ಇಜ್ಜಿ ವೀಡಿಯೋ ಮಲ್ಪರ್ಲ ಇಜ್ಜಿ ಕೊಂಚ ಅರ್ಧ ಗಂಟೆ ಬರ್ಕ ಬಂದು ಲೈವ್ಗೆ ಬರ್ತೇನೆ ವೀಣಾ ಪೂಜಾರಿ ಮಲಾಡೆಡ್ ಬರ್ಸನ್ ಇಜ್ಜಿ ಸೀಸ್ ನೆಟ ಬರ್ಸನ್ ಇಜ್ಜಿ ಎಕ್ಕಡಂತ ಬತ್ತನ ಅಂದ್ ಪಂಡ ಪನ್ಪುನ ಆತ್ ಬರ್ಸಿ ಇಜ್ಜಿ ನೆಟ ದಾದಾಪುನಿ ಆಯ್ಗ ಗ್ಯಾಸ್ಟಿಕ್ ದಲೆಕ ಬಂಜಿ ಬೇನೆ ಅಂದು ಅನ್ಪೆ ಬೊಕ ಕಕ್ಕುನು ಕೋಡೆ ಸ್ಕೂಲು ಪೋದಿತ್ತೆ ಅಪ್ಪಗೊಂತೆ ಉಂದಿತ್ತೆ ರಾತ್ರಿ ಕೂಡ ಕಕ್ಕೆ ಇನಿ ಕಕ್ಕುನ ಪುರ ದಾಲೆಜ್ಜಿ ಅಡು ಸುಸ್ತಾ ಒಂದುಂಡದ ಅದನ್ನ ಜೀದೆ ಸವಿತಾ ಅಲ್ವಾ ಜಿಯಾನ ಲೈವ್ ಶುರು ಎಂಕಲ್ನ ಪಕ್ಕಿ ಶುರು ಮಾಡ್ತೆ ಅಂತೇಳಿ ಜಿಯಾನ್ ಯಾವಾಗ ಜಿಯಾನ್ ಇತ್ತ ಸೀನಿಯರ್ ಕೇಳ್ತಿ ನನ್ನ ಈರು ರಮ್ಯಾನ ಮ್ಯಾರೇಜಿಗೆ ಊರಿಗೆ ಬರ್ತೀನಿ ಅಂತ ರಮ್ಯಾಗ ಇಜ್ಜಿ ಸಿಸಿ ಕವಿತೆ ಸಿಸಿ ಈತ್ ಬೇಗ ಇಜ್ಜಿ ಅಲ್ಲಿಗೆ ಒಂದು ಉಂಡು ಟೈಮ್ ಉಂಡು ಬೇಗ ಬಿಡ್ತೀನಿ ಚುಪ್
ಚುಪ್ ಚುಪ್. ಅಕಲೆ ಕಡೆಗೆ ಹೋದು ಒಂದು ಮಲ್ಪೊಡಾತೆ. ರಮ್ಯನ ಮ್ಯಾರೇಜ್ ಅಂತ ಲೇಟ್ ಉಂಡು. ಸೌಮ್ಯ ಕುನಿ ಎನ್ನ ಮದಿಮೆಗೆ ಬಲ್ಲೆ ಪಂಚ ಓಕೆ ಬರ್ಪೇನ್ ಮದ್ಮೆಗೆ. ಜಿಯಾನಿಗೆ ಸ್ಕೂಲ್ ಪೂರೈತಿ ಜಿಂಡ ಬರ್ರ ಆಪುಂಡು. ಆಗ ಸ್ಕೂಲ್ ಪೂರ ಇಪ್ಪುಂಡತೆ ರಜೆದೆ ತೊನ್ನನೆ ಮಲ್ಲ ಮಂಡೆ ವೆಚ್ಚ. ಚುಪ್ ಜಾಸ್ತಿ ಮಲ್ಪುನು ಯಾನಕ್ಲೆ ತಾಲ ಬೊಬ್ಬೆ ಬಾಂಡ. ನನ್ನ ಯಾನು ವನಸ್ ಮಲ್ಪೆ ಓಕೆ ಸೀಸ್ ನಾನು ವನಸ್ ಮಲ್ಪಲೆ ಇರ್ಲ ಇರೆಗ್ ದಾದೆ ಸ್ಪೆಷಲ್ ದಾದೆ. ಚುಪ್ ಸವಿತಾಳ್ವ ಇರೆಗ್ ಊರುರ್ದು ಬನ್ನಾಗ ಬೇಜಾರಾಯ್ಜ. ಅಯ್ಯೋ ದೇರ್ ಒಂತೆ ನಿಮಿ ಬೇಜಾರಾಪುಜಿ ಮಸ್ತ್ ಬೇಜಾರಾಪುಂಡು. ಇಡೆ ಬತ್ತದುಂಡತೆ ಒಂಜಿ ವಾರ ಊರು ಆಪುಂಡು. ಊರು ತಾನೆ ಬಯ್ಯ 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 ಅನ್ನಗ ಪಗೆಲ್ಡಂಡಲ ಆತುಂಡು ಆಪುಜಿ. ಬಯ್ಯ ಬಯ್ಯ ಅನ್ನಗ ಯಾಲ್ನ ಜಿಯನ್ಲ ತೇಪ್ಪುನು. ಜಿಯನ್ನ ಪೊಪ್ಪ ರಾತ್ರಿ ಆಪುಂಡು ಬನ್ನಾಗ ಬೊಕ್ಕ ಊರು ಆಪುಂಡು ಬಯ್ಯ ಅನ್ನಗ. ಸವಿತಾಳ್ವ ಇರೆಗ್ ನವ್ವಾಂಡೆ. ಸುಷ್ಮಾ ಶೆಟ್ಟಿ ಹಾಯ್ ಸೀಸ್ ಎಂಚೊಲ್ಲರು ವನಸಾಂಡೆ ಕೋರಿಡಿಟ್ಟು ಚಿಕನ್ ಸಾರು ಓಕೆ ಮತ್ತೆ ಕಡಪುರ್ಲೆ ಎಂಕ್ಲೆಗ್ಲ ಬಯ್ಯಾಗ. ಅಶ್ಮಿತಾ ಶೆಟ್ಟಿ ವ್ಲಾಗ್ಸ್ ಎಂತ ಒಳ್ಳೆ ಒಂದು ನಿಮಿಷ ಆಯಂ ಪಕ್ಕಿಲೆ ನಾನು ಚೂರು ಸೌಂಡು ಒಂದು ಮಲ್ತೆ ಬರ್ಪೆ ಇಜಿನಕ್ಕೆ ಬೊಬ್ಬೆ ಪಾಡೊಂದು ಎಪ್ಪೇರು. ಪಕ್ಕಿಲ್ ಜೋರ್ ಸೌಂಡ್ ಮಲ್ತು ನಿತ್ತಂಚ. ಈರ್ನ ಅಣ್ಣನಕಲು ಅಲ್ಪ ಉಪ್ಪುನು. ಅಯ್ಯೋ ಅಕಲ್ಲ ಒಂಬಾಡೆ ಇಪ್ಪುನು. ಕವಿತಾಜಿ ಓಕೆ. ಓಕೆ ಓಕೆ ಪದ್ನೇಂಜ್ ಜನ ಉಲ್ಲಾರು. ರಡ್ಡೆ ಲೈಕ್ ಕೊಡ್ತಾನೆ ಲೈಕ್ ಕೊರನ್ನಾಕ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮಲ್ತಿತ್ತು ಜನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಮಸ್ತ್ ಜನ ಉಂಡತೆ ಸಬ್ಸ್ಕ್ರೈಬ್ ಮಲ್ಪ ಅಂದೆ ವೀಡಿಯೋಸ್ ತೂಪಾರು. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ ಒಂಜೊಂಜಿ ಸಬ್ಸ್ಕ್ರೈಬ್ ಇಲ್ಲ ಮಸ್ತ್ ಇಂಪಾರ್ಟೆಂಟ್ ಎಂಕ್ಲೆಗ್ ಗೊತ್ತಾಪುಂಡತೆ ಸಬ್ಸ್ಕ್ರೈಬ್ ಮಲ್ತಿಜಿಂಡ ಪೂರ ಅಪ ಬೇಜಾರಾಪುಂಡು ಎತ್ತು ಜನ ಸಬ್ಸ್ಕ್ರೈಬ್ ಮಲ್ತಿದ್ದಿಜ್ಜೇರು ಒಂದು. ಪದ್ನಾಲ್ಕು ಜನ ಉಲ್ಲೇರು ಏರ್ಲ ಪಾತೆರು ಒಂದು ಇಜ್ಜೆ ತೂರ ಪೇರು ಬಯ್ಯದ ಚಾಕ ಅಂದು. ದೀಕ್ಷಿ ಶೆಟ್ಟಿ ಈರ್ ಬೊಂಬೆಡು ಒಲ್ಪೆಪ್ಪುನು ಯಾನ್ ಮಲಾಡಡಿಗೆ ಮಲಾಡ್ ಈರ್ನ ಊರೋಲು BK ಗೌಡ ದಾನೆ ಅಕ್ಕ ಎಡ್ಡೆ ಎಂಚೊಲ್ಲರು ಹಾಯ್ ಸುಕನ್ಯಾ ಮನೋಜ್ ಸುಕನ್ಯಾ ಹಾಯ್ ಅಕ್ಕ ಇರಿನ ಮೆಗ್ದಿ ಆಶು ಎನ್ನ ಪ್ಯೂದ ಕ್ಲಾಸ್ಮೇಟ್ ಅಂದೆ. ವನಸಾಂಡೆ ದಾದೆ ಸ್ಪೆಷಲ್ ಇನಿ ಸಂಡೆ ಸ್ಪೆಷಲ್ ದಾದೆ ಸುಕನ್ಯಾಗ. ದೀಕ್ಷಿ ಶೆಟ್ಟಿ ಸರಿಯದ ದೀಕ್ಷಿ ಶೆಟ್ಟಿ ಎಂಕಲ್ಲ ಬೊಂಬೆಡೆ ಪನ್ವೇಲ್ಡುಪ್ಪುನು ಓಕೆ. ഞാൻ ഏറെ പൻവേലണ്ട് കോടെ ഏർനല്ല ഇവോട് പൻവേലൻ പണ്ടീര് ಎಂಚ ಊರುಡು ಬನ್ನ ಪನ್ವೇಲ್ ತಿಕ್ಕೊಡದೆ ಬನ್ನಗನ ಪೋನ ಅದು
ಇಂಚಿರ್ದು ಪೋನಾಗನ ತಂಚಿರ್ದು ಬನ್ನಾಗನ ಅಂತ ಗೊತ್ತಿಜ್ಜಿ ಪನ್ವೇಲ್ ಪನ್ಪುನಕೇನು BK ಗೌಡ ಒಲ್ಪ ಊರು ಇಂಕ್ಲನ ಬೆದ್ರಾ ಈರ್ನ ಒಲ್ಪ ಊರು ಈರ್ನ ಪುದರೇನಿ ಅಕ್ಬರ್ ನಮಸ್ತೆ ಸಿಸ್ಟರ್ ಎಂಚೊಲ್ಲರು ಯಾನು ಸೌಖ್ಯಲ್ಲ ಈರೆಂಚೊಲ್ಲರು ವನಸಾಂಡೆ ದಾದೆ ಸ್ಪೆಷಲ್ ಸಿಗನ್ನ ಹ್ಞೂ ಆತಂಡು ಚಿಕನ್ ಸಾರು ಬೊಕ್ಕ ಕಬಾಬ್ ಇರೇಗ್ ದಾದೆ ಸ್ಪೆಷಲ್ ಅಕ್ಕ ಇನ್ನು ಯಾನು ಈರ್ನ ಇಲ್ಲಗೆ ಬರ್ಪುನು ಎಂಕ್ಲೆಲ್ಲಾಡಿ ಇನ್ನು ವೆಜ್ ಉಂಡ ಇಕ್ಕೋಸ್ಕರ ಚಿಕನ್ ಸಾರ್ಲ ಕಬಾಬ್ಲ ತಿನ್ರ ಅಶ್ಮಿತಾ ಶೆಟ್ಟಿ ವ್ಲಾಗ್ ಹೇಗಿದ್ದೀರಾ ಸೌಖ್ಯ ಸುಕನ್ಯ ಓಕೆ ಬಲೆ ಬಲೆ ಓಕೆ ಈ ಕಡೆ ಒತ್ತಿ ಬಿರಿಯಾನಿ ಬಂಡೀರು ಅಂಚ ಆರ್ನ ಇಲ್ಲಾಗ್ಲ ಬರ್ಪಂಡು ಎಂಕಲ್ನ ಪಕ್ಕಿಲು ಒಂಜಿ ಉಂಡತೆ ಅನ್ ಪಾತೆರ್ ವೀಡಿಯೋ ಮಲ್ಪನಾಗಲ್ಲ ಅಂಚೆನೆ ಒರರ ಮನ್ಪನೆ ಕುಲ್ವ ಒರರ ಏಯ್ನ ಅಂದಿಜ್ಜಿ ಸೌಂಡ್ ಮಂತೊಂದೆ ಇಪ್ಪುನು ಪದಿಮೂಜಿ ಜನ ಉಳ್ಳಾರು ಲೈಕ್ ಕೊಡ್ತಾರೆ ಲೈಕ್ ಕೊರನ್ನಕ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮಲ್ತಿತಿ ಜನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಚಾನಲ್ಗೆ ಏರ್ನಲ್ಲ ಸುದ್ದಿ ಹೆಚ್ಚಿ ಪದಿಮೂಜಿ ಜನ ಒಂದುಲ್ಲೇರಿ ಏರ್ನಲ್ಲ ಸುದ್ದಿ ಹೆಚ್ಚಿ 14 ಜನ ಒಂಜೆಟ್ 13 ತೋಜಪ್ಪ ಒಂಜೆಟ್ 14 ತೋಜಪ್ಪ ಒಂದುಂಡು ಓಕೆ ಬಲೆ ಬಲೆ ಪಂದಡೆ ಈಗ ಸ್ಟಾಪ್ ಆತಂಡೆ ಇಂಕ ಕಮೆಂಟ್ ಬರೋಂದಿಚ್ಚ ತೇನಂದು ಗೊತ್ತಿಜ್ಜಿ ಇಂಕ ಯಾನು ಹುಷಾರುಲ್ಲೆ ಯಾನು ನಮಸ್ಕತ್ತಡುಲ್ಲೆ ವನಸಾಂಡ್ ಮಟನ್ ಕಚ್ಪು ಓಕೆ ಇನಿ ಸಂಡೆ ಅತ್ತೆ ಇನಿ ಕೇನೋಡುಂದಿಜ್ಜಿ ಚಿಕನ್ ಮಟನ್ ಮೀನು ಮಾತೆರೆಗ್ಲು ಇಪ್ಪುಂಡು ಏನು ಬಸವರಾಜ್ ಹಾಯ್ ಬ್ರೋ ಎಂಚೊಲ್ಲರು ಅಂಕುಲು ಬೆದ್ರದಾಕಲು ಈರು ಹೊಲ್ತಾರು ಮಹಾದೇವ್ ಪೂಜಾರಿ ಹಾಯ್ ಸಿಸ್ಟರ್ ಹಾಯ್ ಬ್ರೋ ಎಂಚೊಲ್ಲರು ವನಸಾಂಡೆ ದಾದೆ ಸ್ಪೆಷಲ್ ಇನಿ ಇತ್ತೆ ಚಾತ ಪುತ್ತತೆ ನನ್ನ ವನಸಾಂಡ ಅಂದ್ ಕೇಂದ್ರ ಬಲ್ಲಿ ನನ್ನ ಚಾಂಡ ಅಂದ್ ಕೇಂದ್ರ ಆಡತೆ 4:30 ಗಂಟೆ ಅಂಡ್ ಜಿಯಾನ್ ಎಂಚೊಲ್ಲೆ ಜಿಯಾನ್ ಒಂಚೂರು ಹುಷಾರಿಜ್ಜಿ ಕೋಡೆರ್ದು ಪಕ್ಕ ಅಂಚ ಅದು ಇದು ಜೇದೆ ಆಗೊಂತ ಏನ ಗ್ಯಾಸ್ಟಿಕ್ ದಲೆ ಕಾತಂಡು ಅಂಚ ಕಕ್ಕುನು ಮತ್ತೊಂದು ಜನನಲ್ಲಿ
ಹೊಸತಿಯರ್ಲಿತ್ತಾರಂಡ ಇನ್ನು ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಓ ಅಂದೆ ಹಾ ಅಂದೆ ಕೋಡಿರ್ದು ಕಳ್ಸರಿಜ್ಜಿ ಅವೇ ಒಂಜಿ ಟೆನ್ಷನ್ ಆಗ ವಿಡಿಯೋ ಎಲ್ಲ ಪಾಡ್ರೆ ಇದ್ದೀನಿ ಅದಕ್ಕೋಸ್ಕರ ಒಂತೆ ಲೈವ್ ಅಂಡಲ್ ಮಲ್ಪುಗಂದು ಬರ್ತೀನಿ ನಾನು ಸುರೇಶ್ ಪಿಕೆ ಹಾಯ್ ಹಾಯ್ ಬ್ರೋ ಎಂಚೊಲ್ಲರು काफी हो गया नहीं लूंगी दाखला काफी हो गया नहीं नहीं ಒಂಬ ಜನ ಲೇರು ಎಡಮ ಜನನೇ ಲೇರು ಪೂರ ಪೋಯರಾಂಡ್ ಚಾ ಪರ್ಪುನ ಕೊಡ್ತಾತೆ ಅಂಚ ಎರ್ಲಿತ್ತನಕಲ್ ಮೆಸೇಜ್ ಪಾಡ್ಲೆ ಕಮೆಂಟ್ ಮಲ್ಪಲೆ ಮುಂಬೈಡ ಬರ್ಸ ಇಜ್ಜಿ ಎಪೋ ಗೊರೋರು ಅಂತ ಒಂತೆ ಬರ್ಪುಂಡ ಆತೆ ಊರ್ದಲೆಗೆ ಇಜ್ಜಿ ನಮ್ಮನ್ನು ಊರುಡಿಂಚ ಬರ್ಸ ಬರ್ಪುಂಡತೆ ಅಂಚೆ ಇಜ್ಜಿ ಒಂತೆಲ ಏನವೇ ಅನ್ಪುನು ಊರುಡು ಬತ್ತನ ಬರ್ಸ ಮೂಲ್ ನಿಮ್ಮಿ ಬತ್ತಂಡತೆ ಮುರ್ಕು ಅಲ್ಲ ಅವನಿಗೆ ಸಿಸ್ಟರ್ ಬತ್ತೇರು ಹಾಯ್ ಹಲೋ ಎಂಚೊಲ್ಲರು ಸಿಸ್ಟರ್ ಏನು ಎಕ್ಕಡೋರು ಇನ್ನು ಕುದಾರ್ಲೆತ್ತೇನೆ ಒಲ್ಲೇರು ಮೇರಂದೆ ನಾನು ಲೈವ್ ಬರ್ರ ಬಂತೇರು ಮೇರೆ ಇಜ್ಜೇರಂದೆ ಅಕ್ಬರ್ ಬ್ರೋ ಲಂಚೇನೆ ವಿಡಿಯೋ ತೂಪಾರು ಕಮೆಂಟ್ ಮಲ್ಪಾರತ್ತೆ ಖುಷಿ ಆಗ್ತೀನಿ ನಿಂತವು ಯು ಪಿಗೆ ಮೈ ಫ್ರಮ್ ಯು ಪಿ ಓಕೆ ಈ ಒಂಪ್ಲೆ ನಿಂಚ ಬಂದ್ಕೊಂಡು ಕರ್ನಾಟಕ ಅಂಚನೆ ಬಂದವರು ಇವಾಗ ಎಂಕ ನಿದ್ರೆ ಅಯ್ಯೋ ದೇವರೇನೆ ಆಂಡೆ ಇರ್ನ ನಿದ್ರೆ ಯಾನವೇ ಎನ್ನೆ ಆರು ಕಮೆಂಟ್ಲ ಮಲ್ದೇರು ಪಾಪ ಲೈವ್ ಬಲ್ಲೆಂದು ಪಂಡೆ ಹೆಂಗೆ ಕೋರ ರೇಂಜ್ ಗೊತ್ತಾನೆ ಏನು ವರಾನೆ ಹೆಂಗೆ ಮನಸ ಅಂಡ ಲೈವ್ ಬರ್ಪೋನು ಇಜ್ಜಿಂಡೆ ಇಜ್ಜ ಅಂಚ ಇನ್ನು ವೀಡಿಯೋ ಪಾಡ್ರೆ ಅದಾಲ ಇಜ್ಜಿ ವೀಡಿಯೋ ಅಲ್ಲ ಬೊಕ್ಕಜ್ ಕಡೆ ಜಿಯಾನಗಳ ಒಂಚೂರು ಹುಷಾರಿಜ್ಜಾತೆ ಅಂಚಡಿ ಅನ್ನೆ ಒಂದು ಅರ್ಧ ಗಂಟೆ ಲೈವ್ ಗಂಡಲ್ಲ ಬರ್ಕ ಅಂದು ದಾದಿ ಸಿಸ್ಸಿನೇ ಸ್ಪೆಷಲ್ ಸಂಡೆ ಸ್ಪೆಷಲ್ ದಾದಿ ಇರ್ತೇನೆ ಚುಪ್ ಮುಂದೆ ಬುಕ್ಕ ಬಾಬು ಎಂಚೊಲ್ಲೆ ಬಾಬುಜಿ ಇದೆ ಅದೊಂಚೂರು ಹುಷಾರಿಜ್ಜಾತೆ ಅಂಚ ತ್ರೀ ಗಂಟೆ ಅಂಡೆ ಮೂಲುಂಡತೆ 4:30 ಗಂಟೆ 4:35 ಏತ್ ಡಿಫ್ರೆಂಟ್ ಉಂಡತೆ ಟೈಮ್ಗಳ ತುಲೆಗೆ ಇರೆಗ್ದಾರೆ ಸ್ಪೆಷಲ್ ಎಂಕ್ ವೆಜ್ಜಿಯೇ ಮಧ್ಯಾಹ್ನ ಜಿಯಾನೆಗ್ಲ ಹುಷಾರಿಜ್ಜಾತೆ ಅಂಚಾದ ನಾನ್ ವೆಜ್ ಮಲ್ಪರ ಪೂಜಿಯಾನ ಅದಕ್ಕೊಂಥರ ಗ್ಯಾಸ್ಟಿಕ್ದಲ್ಲೇ ಕಾತನ ಅಂದು ಬಂಜಿ ಬೇನೆ ಅಂದೆ ಬಂಜಿ ಬೇನೆ ಅಂಡೆಲ್ಲ ಕಮ್ಮಿ ಉಂಡು ಕಕ್ಕುನು ಏನ ಮಲ್ಪೊಡೊಂದು ಗೊತ್ತಾಗುಜಿ ಅಶ್ಮಿತಾ ಶೆಟ್ಟಿ ಹಾಯ್ ಹೇಗಿದ್ದೀರಾ ಸೌಖ್ಯ ನೀವು ಹೇಗಿದ್ದೀರಾ ಒಂದು ಗ್ಯಾಸ್ಟ್ರಿಕ್ ಪಂದು ಪಜ್ಜಿ ಪೇರ್ ಪೂರ ಕೊರೆ ಐಟ್ ಪಂಜಿ ಬೇನೆ ಗುಣ ಹಾಕೊಂಡು ಪಂಡ ಮಲ್ಲಕ್ಲೆ ಪೂರ ಉಂಡತೆ ಐಟ್ ಕಮ್ಮಿ ಹಾಕೊಂಡು ಒಂದು ಜೋಕ್ಲೆ ಗೊತ್ತಾ ಒಂದು ಇಜ್ಜಿ ಈಗ ಕಕ್ಕುದನಲ್ಲ ಸುಸ್ತಾದ ನಾಯಿಗೆ
ಅಶ್ಮಿತಾ ಶೆಟ್ಟಿ ಬ್ಲಾಗ್ಸ್ ಹಾಯ್. ಯಾರು ಡಿಲೀಟ್ ಮಾಡ್ತು ಬಡಿ ಕನ್ನಡದಾರ ಅಂದ ಕನ್ನಡಿಗೆ ತುಳುವೆ ಅದಿಪ್ಪೋಡು. ಅಶ್ಮಿತಾ ಶೆಟ್ಟಿ ಬ್ಲಾಗ್ಸ್ ಹಾಯ್. ಯಾನ ಅಶ್ಮಿತಾ ನಮ್ಮ ಮಗ ಅಂದೆ ಕುದರೇನೆ ಅಶ್ಮಿತಾ ನಮ್ಮ ಮಗ. ಒರರು ಗೊತ್ತಿಲ್ಲ ಪೂಜಾವೆ ಪಂಡ ಐಟ್ ಕುದಾರ ಒಂಜಿಪ್ಪುಂಡು ಐಟ್ ಒರರು ಜೋಕುಲು ಪೂರ ತೂಪತ್ತೆ ಅಂಚಾದ ಏರಿ ನಂದೆ ಗೊತ್ತಾಪುಜಿ. ಜೀರ ಕಷಾಯ ಕೊಡ್ಲೆ ಜೀರ ಕಷಾಯ ಕೊರಿ ಕೂಡ್ಲೆ ಕಕ್ಕುನ್ಯೆ ಆ ಸರ್ತಿ ಲಂಚೇನೆ ಗ್ಯಾಸ್ಟ್ರಿಕ್ ಆದಿಪ್ಪುನಾಗ ಜೀರ ಕಷಾಯ ಕೊಡ್ತಾನೆ ಅಪ್ಪಗಲ ಕಕ್ಕೆ ಕೋಡೆ ಕಾಂಡೆ ಲಂಚೇನೆ ಜೀರ ಕಷಾಯ ಕೊರ್ನಿ ಕರ್ದು ಅಂತ ಕೊಡ್ತಾನಾಗ ಕಕ್ಕುನು ಕೈ ಬೇನೆ ಲಕ್ಕಣು ಒಂದು ಸೈಡ್ ಕೈ ಬರ್ತವನು. ಮಕ್ಕಳ ಲಕ್ಷ್ಮಿ ಎಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿ ಟೀಚರ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ವೀಡಿಯೋಸ್ ಪೂರ ಎಂಚ ಹಾಕೊಂಡು ಬೊಕ್ಕ ಊರದ ಮಸ್ತ್ ಜನ ಇಷ್ಟ ಮಾಡ್ತಾ ನಿಂತಾರೆ ವೀಡಿಯೋ. ಬೊಂಬೈದಲ್ಲ ಎಂಚ ಕೊನೋಡೊಂದು ಗೊತ್ತಾ ಒಂದು ಇಜ್ಜೆ ತೂಕ ಎಂಚ ಹಾಕೊಂಡು ಒಂದು ಎನ್ನೋ ಒಂದುಲ್ಲೆ ಬೊಂಬೈಡ್ಲ ಒಂದು ಎಡ್ಡೆಡು ವೀಡಿಯೋ ಮಲ್ಪೋಡು ಒಂದು ಡೈಲಿ ವೀಡಿಯೋ ಪಾಡ್ರೆ ಪಡತ್ತೆ ಅಪ್ಪ ಟೆನ್ಷನ್ ಹಾಪುನು ಏನ ವೀಡಿಯೋ ಇನಿತೇನ ವೀಡಿಯೋ ಮಲ್ಪೋನು ಒಂದು ವಿದಯಪುರ ಪೋಂಡ ಖುಷಿ ಹಾಪುನು. ವೀಣಾ ಪೂಜಾರಿ ಓಮ ಸತ್ವ ಕೊರುಡು ಕಾಲಿ ಅಂತಿಯೇ ನಾನು ಊರುಡು ಇತ್ತದುಂಡತ್ತೆ ಸತ್ಯ ನನಗೆ ಏನಂದೆ ಗೊತ್ತುಜಿ ಒಂದು ಪೋಯ್ ಸರ್ತಿ ನಾಯಿಗೆ ಬಂಜ್ವೆ ನನಗೆ ಹೆಂಗಿತ್ತೆ ಓಮ ಸತ್ವ ಕತಂಬರೋಡು ಒಂದು ಈ ಸರ್ತಿ ಬುರ್ದೆ ವೈದೆ ನೆನಪೆ ಇಜ್ಜೆ ಹಿಂಗೆ ಓಮ ಸತ್ವ ಪುರ ಬೈದಲ್ಲೇ ಇಜ್ಜೆ ತಿಕ್ಕುಲ್ನ ಬೆದ್ರಾಡದೆ ಬನ್ನ ನೆನಪಾತಿಜ್ಜೆ ಹಿಂಗೆ ಇಡೆ ಬತ್ತದಿತ್ತೆ ನೆನಪ ಒಂದುಂಡು ಮೂಲೆ ಉತ್ತಿ ಕೊರ್ಪೆರಿಗೆ ಓಮದ ನೀರು ನೀನು ನನ್ನ ಪಂದೆ ಹಿಂಗೆ ದೆತ್ತೊಂಡ್ರೆ ಒಂದು ಅಪ್ಪುಜಿ ನಮ್ಮನ ಊರ್ದ ಪುರ ಏತಿ ಸ್ಟ್ರಾಂಗ್ ಇಪ್ಪುಂಡತ್ತೆ ಎಡ್ಡೆ ಇಪ್ಪುಂಡು ಒಂದು చూడు ನನ್ನ ವನಿತಾ ಸಾಲಿಯನ್ಸಿಸ್ ಮಸ್ತ್ ಶೋಕ್ ಹಾಕೊಂಡು ಥ್ಯಾಂಕ್ ಯು ಜೋಕುಲಿಪ್ಪನಲ್ಪ ಓಮ ಸತ್ವಪುರ ದಿಯೋ ನೋಡು. ಅಶ್ಮಿತಾ ಶೆಟ್ಟಿ ಬ್ಲಾಗ್ ಹಾಯ್. ಅಶ್ವಿತಾ ನಮ್ಮ ಮಗಳು ಹಾಯ್. ಇನ್ನೇ ಪುದರೇನೆ ಇರ್ನ ವೀಣಾ ಪೂಜಾರಿ ಮ್ಯಾಂಗ್ಳೂರು ಸ್ಟೋರ್ಡು ತಿಕ್ಕೊಂಡು ಅಂದೆ ಅಪ್ಪನ ಜಿಯನ ಪೊಪ್ಪಳ ಪನೋಡು ಮ್ಯಾಂಗ್ಳೂರು ಸ್ಟೋರ್ಡು ಎಲ್ಲ ತಿಕ್ಕಂಡ ಮೂಲೊಂಜಿತ್ತಂಡ ನೆಟ್ಟ ಒಲ್ಪಾನ ಇತ್ತೆ ಇಜ್ಜಿ ಬನೊಂದಿಲ್ಲೇರವು ನನ್ನ ಓಲುಂಡು ತೂ ಓಡಾತೆ ಬೊಕ್ಕ ದಾದ ಮಲ್ತಾರು ದಾಲೆಜ್ಜಿತ್ತೆ ಏನ ಕೋಡ ರಾತ್ರಿ ಕಕ್ಕಿಯತೆ ವನಸ್ಕೊರ್ರೆಂಗೆ ಕೋಡ್ಗ್ಯಾಂಡು ಅಂಚ ಆ್ಯಪಲ್ ಕಟ್ ಮಲ್ತು ಕೊರಿಯ ಅವು ಕಕ್ಕೀಜಿ ಅಂಚ ಇನಿ ಕಾಂಡೆ ಏನ ತಿಂದಿದಲ್ಲ ಕೊರಡುದೆ ಐಕ್ಯಾನೇನ ಮಲ್ತೆ ಪಂಡ ಬಾನಲ್ಲದ ಅಡ್ಡೆ ಉಂಡತೆ ಅವು ಮಲ್ತೆ ದಾದ ನೀನು ಜಿಯಾನಿಗೆ ತಿಂಡ್ರೊಂಡುಂದೆನ ದಾನ್ನ ಮಸ್ತ್ ಎಡ್ಡೆ ಆತನು ಮುರಾಣಿ ಒಂತ ಸಜ್ಜಿಗೆದೆಲೆ ಕಾದಿತ್ತನತೆ ಇನಿಯ ನೀನು ಮಲ್ತೆ ಒಂತ ಜಾಸ್ತಿ ಎಣ್ಣೆ ಪಾಡಿಯೆ ಬೊಕ್ಕ ಎಡ್ಡೆ ಅಂಡು ಇನಿ. ಜಗದೀಶ್ ಹಾಯ್. ಹಾಯ್ ಬ್ರೋ. ಅಶ್ಮಿತಾ ಶೆಟ್ಟಿ ಆದ್ಯ ಓಕೆ ಆದ್ಯ ಸ್ಕೂಲು ಪೋಪಾರೆ. ಅಭಿಷೇಕ್ ಕುಮಾರ್ ಸೂರ್ಯ ಹಾಯ್. ಹಲೋ ಹಲೋ ಬ್ರೋ ಎಂಚೊಲ್ಲರು. ಜಗದೀಶ್ ದಾದ ಪುದಾರಿ ಇರಣ ಒಲ್ಪ ಇಲ್ಲ ಎನ್ನ ಪುದಾರ ಅಶ್ವಿನಿಯೇ ಯಾನ್ ಬೆದ್ರದಾಲ್ ಇಪ್ಪುನ್ ಕಣನಿಲ್ ಮಾತ್ರ ಬೊಂಬೈಡ್. ಎಡ್ಮ ಜನ ಇಲ್ಲರು ಚಾಂಡೆ ದಾದೆ ತಿಂಡಿನಿ ಜಗದೀಶ್ ಬ್ರೋ ಓಕೆ ಪನಂದಿಲ್ಲೇರು ಓಕೆ. ಅಶ್ಮಿತಾ ಶೆಟ್ಟಿ ವ್ಲಾಗ್ಸ್ ಹೌದು 8ನೇ ಕ್ಲಾಸಿಗೆ. ಅಕ್ಷತಾ ಪೂಜಾರಿ ಹಾಯ್. ಜಗದೀಶ್ ಚಾಂಡ್ ತಿಂಡಿ ಲೋಟೆ ಈರಾವಳಿ ಮಾರ್ಯಾರ ಲೋಟೆನ್ ತಿನ್ನೆ ನಾನು ಎಲ್ಲೇ ಬೇತೇನೆ ಲೋಟೆ ಬೋಡ ಅಂದೆ ಲೋಟೆನ ನನಗೆ ಗೊತ್ತಾಯ್ತವೆ ಲೋಟೆ ಎಂದು ಓದಿಯ ಊರುಡು ಗಮ್ಮತ್ತಾಂಡಿ ಊರುಡು ಮಸ್ತ್ ಮಸ್ತ್ ಪಂಡ ಮಸ್ತ್
ಮಸ್ತ್ ಖುಷಿ ಆಂಡ್ ಇಂಕ್ ಈ ಸರ್ತಿ ನತ್ತೆ ಇಂಕ್ ವರ್ಷಲ ಊರು ಮಂಡ ಮಸ್ತ್ ಇಷ್ಟ. ಜಯಲಕ್ಷ್ಮಿ ಹಾಯಿ ಎಂಚೊಲ್ಲರು ಜಗದೀಶ್ ಈರ್ಲ ಟ್ರೈ ಮಲ್ಪಲೆ ಓಕೆ ಲೋಟ ತಿಂದ್ರಾನ ಅಕ್ಷತಾ ಪೂಜಾರಿ ಚಾಂಡ ಇಜ್ಜಿ ನಾನು ಆವಡು ಜಯಲಕ್ಷ್ಮಿ ಬರ್ಸ ಉಂಡೆ ಬರ್ಸ ಇಜ್ಜಿ ಅಮೂಲು ಒಂಜಿ 2 ದಿನ ಬರ್ತೇನೆ ಇರ್ಬೇಕು ಸುದ್ದಿ ಇಜ್ಜಿ ಬರ್ಸದ ಬೊಕ ಬರ್ಸ ಹತ್ತಂಡ ತೋಜು ನಂಡಲ ಓಲ್ತುಲೆಗೆ ಪೂರ ಬಾಕಿಲ್ ಪಾಡ್ದು ಬಂದೆಡು ಉಲಾಯಿ ಕುಲ್ಲುಂಡ ತೋಜಲ್ಲ ತೋಜು ಮೆಲ್ಲ ಬತ್ತನ ಬರ್ಸ ಗೊತ್ತಲಾಪುಜಿ. ಅಶ್ಮಿತಾ ಶೆಟ್ಟಿ 5 ಹಾ ಎಂಚಾಪುಂಡು ಸ್ಕೂಲ್ ಪೂರ ಎಂಚಾಪುಂಡು ರಜೆ ಮುಗಿತಿದ್ದು ಪೋನಾಗ ಎಡ್ಡೆ ಆಪುಂಡೆ ಸ್ಕೂಲ್ ಪೂರ. ಜಯಲಕ್ಷ್ಮಿ ಜಿಯಾನ್ ಇಜ್ಜೆನ ಜಿಯಾನ್ ಜೇದೆ ಹುಷಾರಿಜ್ಜಿ ಜಿಯಾನಿಗ್ ಜೋಕುಲೆಗ್ ಅಂಚೆನತೆ ಸ್ಕೂಲ್ ಶುರು ಆನಾಗ ದಾದ ಶುರು ಆಪುಂಡು. ಐಗೊಂಜಿ ಗ್ಯಾಸ್ಟ್ರಿಕ್ ಆಯಿ ನನ್ಗೆ ಗೊತ್ತಾಪುಜಿ ಕಕ್ಕುನ್. ಅಕ್ಷತಾ ಪೂಜಾರಿ ಕಮ್ಮಿ ಇಜ್ಜ ಕಮ್ಮಿ ಅವೇ ಇತ್ತೆ ತುಲೆಗೆ ಗೊತ್ತಿಜ್ಜಿ ಕಾಂಡ ಎಲ್ಲ ಲೇಟ್ ಲಕ್ಕೆ ಎಡ್ದು ಬೊಕ್ಕ ಅಡ್ಡೆ ತಿಂದಿದ್ದ ಕೂಡ ಜೇದೆ ಸುಸ್ತುಂಡ ದಾದನ. ವೀಣಾ ಪೂಜಾರಿ ಮೂಲು ಬರ್ಸ ಬತ್ತಂಡಲ ಶೆಕೆ ಕಮ್ಮಿ ಆಪುಜ ಅಂದಿಗೆತೆ ಊರ್ದ ವೀಡಿಯೋ ತೂಯರೆ ಖುಷಿ ಆಪುಂಡು ಅಂಗೆ ಎಂಕಲ್ ಅಂಚನೆ ಆಪುಂಡು ಊರುಡೆ ಕುಲ್ಲುಗ ಅಂತ ಆಪುಂಡು ಜಿಯಾನನು ಸ್ಕೂಲ್ಗೆ ಮೂಲು ಪಾಡ್ದತೆ ಅಂಚಾದ್ ಇಜಿನ ಎಡ್ಡೆ ವ್ಯೂಸ್ ಪೂರ ತಿಗೋದು ಎಂಕ್ ಊರುಡ್ ನಿಮ್ ಇಪ್ಪುಂಡ ಅಂಡ ದಾದ ಅನ್ಪುನು ಮೂಲು ದಾಲ ಮಲ್ಪಲೆ ಕಲಿಜ್ಜಿ ಜಿಯಾನ ಪೊಪ್ಪ ಬಂಡೇರು ಕುಲ್ಲುವಾರ ಒಂಜಿ ವಾರ ಕುಲ್ಲುಲೆಂಡ್ ಅಂಡ ಎಂಕಲ್ನ ಟಿಕೆಟ್ ಪೂರ ಆದಿತ್ತನತೆ ಎಡ್ಡೆ నేను ಬತ್ತನ ಕೆಲವುದಕ್ಲೆ ಟಿಕೆಟ್ ಪೂರ ತಿಕ್ಕೊಂದಿತ್ತಿಜ್ಜಿಗೆ ಜಿಯಾನ ಸ್ಕೂಲ್ ಶುರು ಆತೆ ಅಂಚ ನೈಟ್ ದ ಸ್ಪೆಷಲ್ ಗೊತ್ತುಜ್ಜಿತೆ ತೂವೋಡು ಜಿಯಾನೆ ಕಡ್ಪಂತೆ ಮಮ್ಮಿ ನೀರ್ ದೋಸೆ ಮಲ್ಪಲೆಂದ್. ಅಶ್ಮಿತಾ ಶೆಟ್ಟಿ ವ್ಲಾಗ್ಸ್ ಅಂದು ಬಿಟ್ಟು ಅಂಚ ಪಂಡೇನಿ ಅಶ್ಮಿತಾ ಜಗದೀಶ್ ಬೊಕ್ಕ ವಿಶೇಷ ದಾದೆ ಕಶ್ಪು ವಿಶೇಷ ದಾಲಿಜ್ಜೆ ಕಶ್ಪು ಇನಿ ವೆಜ್ ತರ್ಕಾರಿ ಬೈಯಾಗ ತೂವೋಡು ನೀರ್ ದೋಸೆ ಮಲ್ಪೊಡುಂದಿಲ್ಲ ಇರೆಗೇನೆ ಕಶ್ಪು. ಓಕೆ ಸಿಸ್ಟರ್ ನೆಕ್ಸ್ಟ್ ಟೈಮ್ ತಿಕ್ಕಗ ಡ್ಯೂಟಿ ಟೈಮ್ ಆಂಡಿ ಬಾಯ್ ಬಾಯ್. ಓಕೆ ಬ್ರೋ ಥ್ಯಾಂಕ್ ಯು. ಇರ್ವನ ಸಾಧಿತ ಡ್ಯೂಟಿ ಹೋಗ್ನ ಅಂದದೆ. ಜಯಲಕ್ಷ್ಮಿ ಈರ್ನ ಊರು ಒಲ್ಪ ಯಾನ್ ಬೆದ್ರೆ ಎನ್ನ ಊರು ಕಣನಿಲ್ಲ ಬೊಂಬಾಯ್ಡು ಇಪ್ಪುನಿತ್ತ ಬೊಂಬಾಯ್ಡು. ಅಬ್ದುಲ್ ನಮಸ್ಕಾರ ಬ್ರೋ ಎಂಚೊಲ್ಲರು. ಸರಿ ಮಲ್ಪಲೆ ಎಲ್ಲ ಸ್ಕೂಲ್ಗು ಪೋವಡತೆ ಅಂಗೆ ಎಲ್ಲ ಸ್ಕೂಲ್ ಉಂಡು ಅವಳಿತೆ ಶುರು ಆಯಿನ ಹತ್ರತೆ ಅಂಚೆ ಟೆನ್ಷನ್ ಆಪುಂಡು. ಅಶ್ಮಿತಾ ಶೆಟ್ಟಿ ಹೌದು ಚೆನ್ನಾಗಿ ಆಗ್ತಾಯಿದೆ. ಓಕೆ ಸುರು ಕಂಚೆನೈತೆ ನಮ್ಮಕ್ಕಲ ಸ್ಕೂಲಿಗೆ ಪೋವಾರ ಖುಷಿ ಆಪುಂಡು ಪಂಡ ಒಂಜಿ ವಾರ ದೇ ಪಂಡ ಪಕ್ಕ ಕ್ಲಾಸ್ ಪೂರ ದೆತ್ತೊನುಜೆರ್ ಬೊಕ ಇಲ್ಲಡ ಅಮ್ಮನಕಲ್ ಪೂರ ಪೊಸ ಬ್ಯಾಗ್ ಪೊಸ ಚಪ್ಪಲ್ ಪೊಸ ಯೂನಿಫಾರ್ಮ್ ಪೂರ ದೆತ್ತು ಕೊರ್ಪೆರತೆ ಆ ಖುಷಿಕ್ ನಮ್ಮ ಪೋಪ ಒಂಜಿ ವಾರ ಆಯಿ ಬೊಕ ಪರತ್ ಆಪುಂಡತೆ ಬೊಕ್ಕ ದಸಿನ ಶುರು ಆಪುಂಡು. ಸುಳ್ಯಾಗ್ ಬೈದಾರ ಜಯಲಕ್ಷ್ಮಿ ಕೇನೊಂದಿಲ್ಲೆ ಸಿಸ್ ಕೇನೊಂದಿಲ್ಲೆರ್ ಸುಳ್ಯಾಗ್ ಬತ್ತದಾರ ಅಂದೆ ಇಜ್ಜಿ ಅನ್ ಬೈಜ್ಜಿ ಸುಳ್ಯಾಗ್ ಪನ್ಪುನ ಕೇಂತೆ ಮಾತ್ರ ಬಾಲೆ ಇಂಚೊಲ್ಲೆ ಬಾಲೆಗೆ ಒಂಚೂರು ಪಂಡ ಕಕ್ಕುನ ಪೂರ ಉಂಡು ಅಂಚಾದ್ ಆಯ್ಗ ಒಂಚೂರು ಹುಷಾರಿಜ್ಜಿ ಅಂಚ. ಶರತ್ ಹಾಯ್ ಬ್ರೋ ಎಂಚೊಲ್ಲರು ಆಂಡೆ ಚಾಂಡೆ ಬೈಯದ. ಹೊಸತ್ತಿಯರ್ ಲೈವ್ ಬತ್ತಿತ್ತರ ನಿಕ್ಲನ ಪೂರ ಊರ್ ಪಲ್ಲವೆ. ವಿಶಾಲಾಕ್ಷಿ ಶೆಟ್ಟಿ ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು. ಸಬ್ಸ್ಕ್ರೈಬ್ ಮಲ್ತಿದ್ದ ಜನ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ಚಾನಲ್ಗೆ. ಶರತ್ ಲೈಕ್ ಅಮ್ಮ ಎಂಚೊಲ್ಲೇರಿಗೆ ಅಮ್ಮನకు ಸೌಖ್ಯ ಒಲ್ಲೇರಿ ಊರುಡು ಕೊಕ್ಕೋ ಕೋಲಾ ಏರಿಯ ಬಯ್ಯ ಕೊಕ್ಕೋ ಕೋಲಾ ಪರ್ಪೇರು.
ಮುಂಬೈಡ್ ಉಲ್ಪ ಯಾನ್ ಮಲಾಡಿಡ್ ಮುಂಬೈಡ್ ಜಯಲಕ್ಷ್ಮಿ ಈರ್ನ ಹಸ್ಬೆಂಡ್ ದಾದ ವರ್ಕ್ ಆರ್ನ ಟೂರ್ಸ್ ಆ್ಯಂಡ್ ಟ್ರಾವೆಲ್ಸ್ ದ ಹೊಸತು ದಾಖಲ್ ಪೂರ ಏನ ಮಲ್ಪಲೆ ಪಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಾನಲ್ಗೆ ಬೊಕ ಊರು ಒಲ್ಪನ್ಲ ಪಲ್ಲೆ ಶರತ್ ಅಮ್ಮ ಎಂಚೊಲ್ಲೇರು ಅಮ್ಮನಕಲ್ ಪೂರ ಸೌಖ್ಯ ಒಲ್ಲೇರು ಜಯಲಕ್ಷ್ಮಿ ಓಕೆ ಬಾಯ್ ಸೀಸ್ ಜಿಯಾನ್ ಬೇಗ ಹುಷಾರಾವಡು ಅಂದ್ ಸುಸ್ತುಂಡಾಯ್ ಸುಸ್ತಾಪುಣದ ಅನ್ನ ಕಕ್ಕಿನತ್ತೆ ಐಕೋಸ್ಕರ ಪದ್ನಾಜಿ ಜನ ತೂ ಒಂದಿಲ್ಲೇರು 11 ಲೈಕ್ ಬೈದಂಡು ವೀಡಿಯೋಸ್ ಪೂರ ಎಂಚ ಆಪುಂಡು ಪಂದ್ ಕಮೆಂಟ್ ಮಲ್ತ ಪಲ್ಲೆ ಬೊಕ್ಕ ಈನಲ ನಿಕುಲ್ ಪಲ್ಲೆ ಅನೆ ಈನಲ ಬೇತೆ ವೀಡಿಯೋ ನಿಮಿ ಮಲ್ಪೊಡುತ್ತಂಡ ಪೊಪ್ಪ ಎಂಚೊಲ್ಲೇರು ಪೊಪ್ಪಲ ಸೌಖ್ಯಲ್ಲೇರು ಅಮ್ಮಲ ಸೌಖ್ಯಲ್ಲೇರು ಸೂಪರ್ ಓಕೆ ನಮ್ಮ 5 ಗಂಟೆ ಮುಟ್ಟ ಪಾತೇರ್ಕ ಬಡ್ಸ ಬನ್ನಾಗ ಅತ್ತೆ ಅಂಚೆನೆ ಹಾ ಅಂದಿಯೇ ಬಂಡ ಮೂಲು ಬರ್ಸಂಡಲ ತಿಜ್ಜಿ ದಾದ ಗೊತ್ತುಂಡೆ ಜೋಕ್ಲೆಗೆ ಏನು ಹಾಕೊಂಡು ಗೊತ್ತುಂಡೆ ಪೂರಲ ಪಂಡ ತಿನ್ಪಾತೆ ಐಟ್ ಅವು ಗ್ಯಾಸ್ಟಿಕ್ ಹಾಪುಂಡು ಅಂಚ ಪಂಡ ಅಕ್ಕಲ್ಲೊಂದು ಮಲ್ಪುಜೀರು ಮುರಾಣೇನ ಪಂಡ ವಡಪಾವ್ ಕನದನ್ ಯಾನೆ ಜಿಯನ ಪೊಪ್ಪ ಇಲ್ಲಾಡಿತ್ತೆ ಪಂದು ವಡಪಾವ್ ಪತ ಇದೆ ಅವು ಆಯ್ಕೆ ಆಯ್ಜ ಅಂದು ಹೆಚ್ಚಿನ ಅಂಶ ಬೊಕ್ಕ ಏನ ಪಂಡ ಅವು ಕುಪ್ಪಿದ ಪೂರ ನಮ್ಮ ಜ್ಯೂಸ್ ಕನತ್ ಕೊಡ್ಪಾತೆ ಜೋಕ್ಲೆಗು ಅವುಲ ಆಪುಜಾಯ್ದು ಅಂಚ ಈ ಸರ್ತಿ ಊರುದು ಬತ್ತಿ ಬೊಕ್ಕ ಜಿಯನ ಪೊಪ್ಪ ಅವು ಪತ ಹತ್ತಿರ ಅಂಚ ಅದು ಒಂತೆ ಒಂದಾಯಿನಿ ಜಿಂಡಾಯ್ಗೆ ದಾಲ್ ಎತ್ತಿಜಿ ಒಂತೆ ಸಮಯ ಜನ ಹುಷಾರಿಪ್ಪುಜಿ ಜನರ ಸ್ಕೂಲ್ ಶುರುವಾನಾಗಿಂಚೆನೆ ಹುಷಾರ್ಲೆಪ್ಪುಜಿ ಇಜ್ಜಿನ ಅಂಚಿರ್ದು ಇಂಚಿರ್ದು ಅಂಚಿಲಾಗಿ ಒಂದಿತ್ತೆ ಲೈವ್ ಅನಾಗ ಏನಂಡಲ್ಲ ತೊಜಪ್ಪಾಗ ಮಮ್ಮಿ ಫ್ರೆಂಡ್ಸ್ ನಕ್ಲೆಗೆಂದೆ ಬರ್ಸ ತೋಜಲಿ ಅಬ್ದುಲ್ ಬರ್ಸ ಓಂಡಿಯೆ ಮೂಲು ಬರ್ಸನೆ ಇಜ್ಜಿಂದ ತೊಜಪ್ಪವ ನೀನೆ ಅವಳು ಬರ್ಸಾನೆ ಬರ್ಸ ಇಜ್ಜತೆ ಬರ್ಸ ಬರೋದು ಇಜ್ಜತ ಬರ್ಸ ಇಜ್ಜಿ ಪದ್ರಾಡು ಜನ ಒಲ್ಲೇರು ಏರ್ಲ ಕಮೆಂಟ್ ಮಲ್ತಿಜಾರಂಡ ನಿದ್ರೆ ಆರ್ಪುಂಡು ಕುಲೋಂದು ಪಂಡ ಏನು ಆಲ್ಪುಂಡು ನೆಟ್ಟ ಪಾತೆರ್ರಲ್ಲ ದಾಲೆಪ್ಪು ಜತೆ ಅಂಚ ನಾನೊಂದು 10 ನಿಮಿಷ ಲೈವ್ ಇಡು ಪಾತೆರ್ಗ ಸುಮಂಗಲಾಚಾರ್ಯ ಊರುಡು ಬಸ್ಸ ಜೋರು ಅಂದಿಗೆ ಬಸ್ಸ ಮಸ್ತುಂಡಿಗೆ ಬೋರುಡು ನೆಟ್ಟ ಇಜ್ಜಿ ಒಂಜಿ 2 ದಿನ ದಾಂಡ ಬೈದಂಡೆ ಎಡ್ಡೆ ಬಸ್ಸ ಒಂಜಿ 2-3 ದಿನ ನಾತೆ ನೆಟ್ಟ ಬಸ್ಸ ಬತ್ತಂಡಲ್ಲ ತೋಜು ಓಲ್ ಬಲ್ಲೆಗೆ ಅಂದೆ ಬಾಕಿಲ್ ಬಂದುಂಡು ಕಂಡಿ ಇಂಚ ಬಂದಿಪ್ಪುಂಡು ಉಲಾಡಿಪ್ಪ ಬಸ್ಸ ಜೋರು ಸುಮಂಗಲ ಬಸ್ಸ ಓಕೆ ಹಿಂಗೆ ಗೊತ್ತಾಂಡಿರ್ನ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಆಡತ್ತೆ ಅಂಚ ಅಬ್ದುಲ್ ಸೌದಿಡ್ ಇನ್ನ ವಿಡಿಯೋ ತೂಪುನು ಅಂದೆ ಥ್ಯಾಂಕ್ ಯು
ಊರುಡೋಲಿ ಇರ್ನ ಇಲ್ಲ ಖುಷಿ ಆಪುಂಡು ಅವಳು ತೋರ್ದು ತೂಪುಂಡು ನೆಟ್ಟಿರು ತೂಪುಂಡು ಪನ್ಪೆರತೆ ಮಸ್ತ್ ಖುಷಿ ಆಪುಂಡು ಇಜ್ಜಿಂಡ ಎನ್ನ ಏರೆ ನಿಕ್ಲೆಗ್ಲ ಗುರ್ತೆ ಇಪ್ಪುಜಿ ನಿಕ್ಲೆನ ಎಂಕು ಗುರ್ತೆ ಇಪ್ಪುಜಿ ಅಂಡಲ ಉಲ್ತುರ್ದು ಉಲ್ತ ತೂಪರತೆ ಖುಷಿ ಆಪುಂಡು ಮುಲ್ಪ ಬರ್ಸ ಇಚ್ಚಿ ಅಂದಿ ನೆಟ ಓಂಡು ಬರ್ಸ ಬೊಕ ಊರ್ದಲೆಕ ಬರ್ಸ ಬತ್ತಂಡ ಬೊಂಬಾಯಿಲ ಒರಿಯ ಅಂದು ಪೊಕ್ಕಡೆ ಬರ್ಸೋಗಿ ಯಾನಿನ್ನು ಬರ್ಸೋ ಪುರಂಡತೆ ಊರುಡು ಕುಲ್ಲರ ಬೋಡು ಖುಷಿ ಆಪುಂಡು ಬರ್ಸ ಇಜ್ಜನ್ನಪ್ಪ ಬೊಂಬಾಯಿ ಬರೋಡು ತುಕ್ಕೊಟ್ಟು ಅಂದಿ ಅನ್ಕೇಂದೆ ತುಕ್ಕೊಟ್ಟೊಂದು ತುಕ್ಕೊಟ್ಟು ಅಲ್ಪ ಬರ್ಪುನು ಕುದರ್ಕೆಂದೆ ಮಾತ್ರ ತುಕ್ಕೊಟ್ಟೊಂದು ಬಸ್ಸಿಟ್ಟು ಪೋನಾಗ ನಂದು ಹೆಚ್ಚಿನ ಅಂಶ ಸುಮಂಗಲ ಉಡುಪಿ ಓಕೆ ನಾನು ಉಡುಪಿಗೆ ಲೇತ್ ಒಂಜಿ 2 ಸರ್ತಿ ಬೈದೆ ಒರ ಇಂಚ ಇಂಕೊಲ್ ಪೋಯತೆ ಅಂದ್ರೆ ಟ್ರೈನ್ಡ್ ಬತ್ತನಪ್ಪಗಾನೆ ನಂದು ಹೆಚ್ಚಿನ ಇಚ್ಚಿ ಟ್ರೈನ್ಡ್ ಹತ್ತು ಇಂಚ ಏಪನ ಒಂಜಿ 2 ಸರ್ತಿ ಉಡುಪಿ ಬೈದೇನೆ ತುಕ್ಕೊಟ್ಟೊಂದು ಒಲಾಕೆಂದೆ ಇಂಕೆ ನಿನ ಪರಂದಿಚ್ಚು ಓಲ್ಕೆಂದೆ ತೊಕ್ಕೊಟ್ಟು ತೊಕ್ಕೊಟ್ಟುಳ್ಳಲ ನಾಗೇಶ್ ಪೂಜಾರಿ ರಾವಣ ಸಂಡೆ ಬೊಂಬಟ್ ವರ್ಷ ರಾವಣ ಸಂಡೆ ಬೊಂಬಟ್ ವರ್ಷ నుండి ಈ ನನಗೆ ಗೊತ್ತಾಯ್ಜಿ ಇಂಕ ಶರತ್ ಡ್ರೆಸ್ ವೇರಿಂಗ್ ವಿಕಿ ಶರತ್ ಡ್ರೆಸ್ ಇಂಕ ಅವಳ ಗೊತ್ತಾಯ್ಜಿ ನಾನು ರಾವಣ ಸಂಡೆ ಬೊಂಬಟ್ ವರ್ಷ నుండి ಅವು ಈ ನನಗೆ ಗೊತ್ತಾಯ್ಜಿ ಅಂಕೆ ಇರೇನ ಬಂದು ಬೊಕ್ಕ ದಾದ ಪಲ್ಲೆ ಬೊಕ್ಕ ದಾಲೆಜ್ಜಿ ಸೇರಿಸಿ ಇರೇಗ ದಾದೆ ಬೈಯಾಗ ತಿಂಡಿ ದಾದೆ ಬೊಂಬಾಯಿ ಬರ್ತಡೆ ಬರ್ತಡೆ ನಾಗೇಶ್ ಪೂಜಾರಿ ಬೊಂಬಾಯಿ ಬರ್ತಡೆ ಗೊತ್ತಾ ಒಂದಿಜ್ಜಿರ ಏನಪ್ಪ ನಂದಿಲ್ಲ ಅದಂದು ದಾದೆ ಗೊತ್ತುಂಡೆ ಎಂದು ಅನಿತ ಸಿಸ್ಸೆ ಚಾಂಡೆ ಇರ್ನ ದಾದೆ ತಿಂಡಿ ಹದಿನೈದು ಜನ ತೂ ಒಂದು ಲೇರು 11 ಲೈಕ್ ಬೈದೆ ಲೈಕ್ ಕೊರನ್ನ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮಲ್ತಿತ್ತಿ ಜನ ಸಬ್ಸ್ಕ್ರೈಬ್ ಮಲ್ತ್ಲೆ ನಾನೊಂದು 5 ನಿಮಿಷ ಉಂಡು ಬೊಕ್ಕ ಲೈವ್ ಎಂಡ್ ಮಲ್ಪೇನೆ ನಾನು ಬೊಕ್ಕ ನೆಕ್ಸ್ಟ್ ಏಪಂಡಲ್ಲ ಲೈವ್ಗೆ ಬರ್ತೇನೆ ನಿಖಲ್ ಮಸ್ತ್ ಸಪೋರ್ಟ್ ಮಲ್ಪರತ್ತೆ ಮಸ್ತ್ ಖುಷಿ ಆಪುಂಡು ಇಂಕ್ ದಾದ ಪಂಡ ಇದು ವೀಡಿಯೋಲ ಅರ್ತೆ ಅಂತ ತೂವೊಂದಿಪ್ಪೈತೆ ಅಂತ ಟೆನ್ಷನ್ ಇತ್ತೆ ಏನಾಪುಂಡು ಒಂದು ಬೊಂಬಾಯಿರ ಬತ್ತಿ ಬೊಕ್ಕ ಪಂಡ ವ್ಯೂಸ್ ಊರು ಡೆಡ್ಡೆ ಪೋಂದಿತ್ತು ಇಡೆ ಬತ್ತಿ ಬೊಕ್ಕ ಏನಾಪುಂಡು ದೇವ್ರದೇಟೆ ಎಡ್ಡೆ ಪೋಂದುಂಡಿತ್ತೆಲ ಚಾ ಮಲ್ಪೋಡು ದೋಸೆ ಉಂಡು ಓಕೆ ಮಲ್ಲಿಕಾ ಅದು ಬಾಯ್ ಹಾಯ್ ಸಿಸ್ಟರ್ ಎಂಚೊಲ್ಲರು ಚಾಂಡೆ ದಾದೆ ಚಾಕ್ ದಾದೇನಿ ಸಂಡೆ ಸ್ಪೆಷಲ್ ದಾದೆ ఒక ಚಾಕ್ ದಾದೆ ಯಾನು ಎಂಕೇರ್ ಮಲ್ತಿಪ್ಪೇರತ್ತೆ ಏನಕ್ಲೆ ಮಲ್ಪೇನೆ ನಂದು ನೀರಿನ ಈರ್ ದುಂಬುಲ ಬತ್ತಿತ್ತಾರತ್ತೆ ಲೈವ್ಗೂ ಈರ್ನ ಲೈವ್ ಈರೇನ ಲೈವ್ ಬತ್ತಿತ್ತ ನಾನು ಮಲ್ತಿಪ್ಪೇನೆ
ಸಂಡೇ ಚಿಕನ್ ಸುಕ್ಕ ಆ್ಯಂಡ್ ಕಬಾಬ್ ಒಂದು ವೇಳೆ ಏನು ಮಲ್ತಿತ್ತಿಜೆಂಡ ಎನ್ನ ಬೋಲ ವೀಡಿಯೋ ಪೋದಿ ಕಮೆಂಟ್ ಮಲ್ಪಲೆ ಅಪ್ಪಾಗ ಎಂಕ್ ಗೊತ್ತಾಪುಂಡು ಈರ್ನ ಓ ಚಾನಲ್ ಎಂದವೆ ಚಾನಲ್ ಓಕೆ ಅಲ್ಲ ಯಾರು ಮಲ್ಲಿಕ ದುಬೈಂದ್ಲ ಉಳ್ಳೇರು ಆಟ್ಲ ವೀಡಿಯೋಸ್ ಪೂರ ಮಲ್ಪೇರಿಗೆ 17 ಜನ ಉಳ್ಳೇರು. ಓಕೆ ಸೀಸ್ ಕಮೆಂಟ್ ಮಲ್ಪುವೆ ಓಕೆ ನಾಗೇಶ್ ಪೂಜಾರಿ ನಂದು ಗೊತ್ತಾ ಒಂದು ಇಜ್ಜೆ ಇಂಕ ಬ್ಲೂ ಕೋರ್ಲೆ ಸೀಸಿ ಅಂದ್ ಬ್ಲೂ ಕೊರ್ಪುನ ಮದತ್ ಗೊತ್ತೇ ಇತ್ತೆ ಟೆನ್ಷನ್ ಮಲ್ಪೊಚ್ಚಿ ಎಂಕುಲು ಉಲ್ಲ ಏಪಲ ಉಲ್ಲ ಅಂದು ಸೀಸಿ ಆ ನೀರು ಏಪಲ ಒಂದು ಪನ್ನ ಅಪ್ಪಾಗ ಎಂಕೊಂದು ಖುಷಿ ಆಪುಂಡು ನಾನು ಮಸ್ತ್ ಸಲ ಇರ್ನ ಇಂಕ ನೆನಪಾಪುಂಡು ಪಂಡ ಇರು ಪನ್ಪರತ್ತೆ ಎಂಕು ಸಪೋರ್ಟ್ ಮಲ್ಪ ಅಂದ್ ಯಾನು ವೀಡಿಯೋ ಪಾಂಡಲ ಒಂಚೂರು ಬೇಜಾರ್ದ ಪಾಂಡ ಇರು ಅಲ್ಪ ಕಮೆಂಟ್ ಮಲ್ಪುನ ಆಡ ಕೊರ್ತುನ ಖುಷಿ ಆಪುಂಡು ಇಂಕ ಸ್ವಂತ ಅಕ್ಕ ಮೆಗ್ಗಿಲೆ ಕಾಪುನಂಚ ಇತ್ತಿದ ಕಾಲೋಡು ಎಂಚ ಗೊತ್ತುಂಡೆ ಎಲ್ಲ ಮಿತ್ತು ಪೋಪೇರಿ ಎಲ್ಲ ಒಂಚೂರು ಬೆಳೆ ಪಂಡ ಚೂರು ದಾದಂಡಲ ಮಲ್ತೊಂದುಲ್ಲೇರು ಪಂಡ ಅಕ್ಲ ಕಾರು ಇಪ್ಪಾರ್ನೆ ತೂಪೇರು ಅಂಡ ದಾದ ಮಲ್ಪುನು ಕೆಲ ಇಂಚಿತ್ನಾಗ ಪೂರ ಕಮ್ಮಿ ತಿಕ್ಕೊನತೆ ಸಿಸಿರ್ನ ಎನ್ನ ಆತನ ಸಿಸಿ ಎಂಕ್ ಬರ್ತೇನೆ ಕಾಸುಲ ಬೈದಂಡು ಆಶಾ ಪೂಜಾರಿ ಹಾಯ್ ಮಲ್ಲಿಕಾ ಹಾಯ್ ಹಾಯ್ ಹಿಂದಿ ಹಿಂದಿ ಇಜ್ಜಿ ತುಳುವೆ ಪೂರ ನೆಟ್ ತುಳು ತಕ್ಲೆಪ್ಪನು ಪೂರ ಸಿಸ್ ಮಲ್ಲಿಕಾ ಸಿಸಿ ಅಂದಾದೆ ಗೊತ್ತುಂಡು ಬ್ಲೂ ಕೊರ್ಪನಿಗೆ ಮದತ್ ಪೋತುಂಡು ನೆಕ್ಸ್ಟ್ ಟೈಮ್ ಇರೇ ಕೊರ್ಪೆ ಎಂಕಿತ್ತ ಓಲ್ಕೊ ಈನ ಮಲ್ಪೊಡುಂದೆ ಗೊತ್ತಾ ಒಂದು ಇಜ್ಜಿರಿ ಕಡಕೆ ಎನ್ನಾಗಲ್ಲ ಇರೇ ಒಂಚ ಕೆಲಸ ಅಲ್ಪ್ಲೆ ಎನ್ನ ಒಂದು ಎಕ್ಕೋದು ಮಲ್ಪ್ಲೆ ಇನ್ನ ಕಮೆಂಟ್ ಮಲ್ಪ್ಲೆ ಬೊಕ ಮೇ ಮೊಕ್ಕುಲು ನೆಟ್ ಉಲ್ಲಾರತ್ತೆ ಮಸ್ತ್ ಜನ ನಿಕುಲ್ ಅಂಚೆನೆ ಆರ್ ಮಲ್ಲಿಕಾ ಸಿಸ್ಸಂದು ಉಲ್ಲೇರು ಆರ್ನಲ ತುಳು ಚಾನಲ್ ಅದಿಪ್ಪು ಯಾನ್ಲ ತೂ ಓಡಾತೆ ನನ್ನ ಸಪೋರ್ಟ್ ಮಲ್ಪ್ಲೆ ಅರೆಗ್ಲ ಸುಮಂಗಲ ಈರ್ ಪಾತೆರ್ನಕ್ಕೆ ಎನ್ನ ಖುಷಿ ಆಪುಂಡು ಥ್ಯಾಂಕ್ ಯು ಅಂದೆ ಎಂಕ್ ಮಸ್ತ್ ಪಾತೆರೊಡಿಯ ಆಶಾ ಪೂಜಾರಿ ಚಾಂಡೆ ಚಾ ಇಜ್ಜಿ ನಾನು ಆವಡು ಶರತ್ ಫೇಸ್ ವಾಶ್ ವಿಡಿಯೋ ಅಕಲ್ ತುಳು ತಕಲ ಹಿಂದಿ ತಕಲ ಅಂದ್ ಗೊತ್ತಾಪುಜವೆ ದಿನೇಶ ಹಾಯಿ ಬರ್ಸ ಉಂಡೆ ಬರ್ಸ ಇಜ್ಜಿ ಮೂಲು ಅಬ್ದುಲ್ ಕಮೆಂಟ್ಗೆ ಜಾಬ್ ಕೊರ್ಲೆ ಕೊರೊಂದುಲ್ಲೆ ಬ್ರೋ ಯಾನ ಕಮೆಂಟ್ಲೆಗ್ ಸಾರಿ ಅಬ್ದುಲ್ ಬ್ರೋ ಪನೊಂದುಲ್ಲೇರು ಕಮೆಂಟ್ಗೆ ಜಾಬ್ ಕೊರ್ಲೆ ಯಾನ್ ಕೊರಿಯ ಪೂರೇಕ್ಲ ಒಂಜೇಳೆಲ್ ಒರರ ಮಿಸ್ ಆಯ್ನ ಗೊತ್ತಾಪುಜವೆ ಆಯ್ನ ಪೂರ ಕಮೆಂಟ್ಲೆಗೆ ನಾನು ಉತ್ತರ ಕೊರ್ಪೇನೆ ಒರರ ಪೋಪುಣತೆ ಮಿತಿ ಮಿತ್ತು ಅಪ್ಪ ಗೊತ್ತಾಪುಜಿ ಎಂಕ್ಲೆ ಚಾನಲ್ ಮೂಲ ಜಾಯಿನ್ ಬರ್ಕೊಂಡತ್ತೆ ವೀರ್ನ ದಾನ ಜಾಯಿನ್ ಬೇಜಿ ಅವು ನಮ್ಮ ಪಾಡೋಡಿಯೇ ಜಾಯಿನ್ ದ ಪುರ ಅವು ನನ್ನ ಮಲ್ಪೋಡಿಗೆ ಅಂದೆ ಎಂಕ ಗೊತ್ತಾ ಒಂದು ಇಜ್ಜೆ ಇಂಚ ಅಂತ ತೋಡಿ ಸತಿ ಎರಡನ್ಲಿಕ್ಕೆ ನೋಡಿ ಜಾಯಿನ್ ದಾಲ ಆಪುಜೋ ಜಾಯಿನ್ ಇಜ್ಜಿಂಡಲ್ಲ ದಾಲ ಆಪುಜಿ ಎತ್ತೋ ಜನ ತಿಪ್ಪುಜತೆ ಯಾನೋ ಪಾಡ್ತಿಜಿ ಜಾಯಿನ್ ಅವು ನನ್ನ ಮಲ್ಪರ ಪುರ ಇಟ್ಕೊಂಡು ಅಂಚ ಎನ್ನ ಮೋನ ಏಪ ಬೇಗ ಆತನ ಮೋನ ಎನ್ನ ಹದಿನೈದು ಜನ ತಗೊಂಡು ಲೇರು ಈರ್ನ ಏತಾಂಡಿತ್ತ ವಾಚ್ ಮೆಂಬರ್ಶಿಪ್ ಬೋರ್ಡು ಅತ್ತೇರೀಗ ಅಂದ್ ಇಂಕ ಪೂರ ದಾದನ ಗೊತ್ತುಜ್ಜಿಯ ಮೆಂಬರ್ಶಿಪ್ ದ ಪೂರ ಎಂಚ ಮಲ್ಪೋಡುಂದು ಖಾಲಿ ಅನಿತ ವೀಡಿಯೋ ಪೂರ ಪಾಡೊಂದುಲ್ಲ ಆತೆ ಮೆಂಬರ್ಶಿಪ್ ಆವಡ ಏನಲ್ಲ ಮಲ್ತೊಂದು ಇಜ್ಜಿ ಅನ್
ಅವು ಸರಿದಾಲ ಗೊತ್ತಿಜ್ಜಂದೆ ನಮಗೆ ಏನಕ್ಕಲ ಕೈ ಪಾಡ್ರ ಪೋಡಿಗೆ ಹಾಕೊಂಡತ್ತೆ ಅಂಚ ವಾಚ್ ಅವರ್ ಸಂಡೇ ವಾಚ್ ಅವರ್ ಬೇಗ ಕಂಪ್ಲೀಟ್ ಮಲ್ಪಲೆ ಡೈಲಿ ವಿಡಿಯೋ ಪಾಡ್ಲೆ ವಾಚ್ ಅವರ್ ವಾಚ್ ಅವರ್ ಒಂಜಿ ಬೇಗ ಕಂಪ್ಲೀಟ್ ಆಂಡ ಟೆನ್ಷನ್ ಇಪ್ಪುಜಿ ನಮಕ್ ಯಾನೇತ್ ರಡ್ಡರೆ ವರ್ಷ ಆಂಡ್ ಯೂಟ್ಯೂಬ್ ಶುರು ಮಲ್ತದು ರಡ್ಡರೆ ವರ್ಷ ಕರೀಂಡ್ ಆಂಡ ಇಂಗಂಟೆ ಲಕ್ಷ್ಮಿತಾ ಹಾಯ್ ಅಕ್ಕ ಹಾಯ್ ಸೀಸಿ ಎಂಚೊಲ್ಲರು ಚಾಂಡೆ ಬಯ್ಯದ ಎನ್ನ ವಿಡಿಯೋ ತೂದು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕನಿಕ್ಲೆಗ್ ರಿಟರ್ನ್ ಮಲ್ಪುವೆ ಎನ್ನ ವಿಡಿಯೋಸ್ ತೂದು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕನಿಕ್ಲೆ ರಿಟರ್ನ್ ಮಲ್ಪುವೆ ಓಕೆ ವನಿತಾ ಪನ್ಪು ನಕ್ಕಲ್ ಮಸ್ತ್ ಪನ್ಪೇರ ಐಕ್ ಪೂರನ್ ಕೆಬಿ ಕೊರೊಚ್ಚಿ ಅಂಗೆ ಯಾನ್ ಕೆಬಿ ಒಯ್ಕಲ ಕೊರ್ರ ಪೋಪುಜಿ ದಾದ ಪನ್ಪೇರು ಪನೊಂದು ಎಪ್ಪೇರಂದು ಬಾಯಿ ಬಚ್ಚಿನಾಗ ಮನ್ಪಂದೆ ಕುಲ್ಲು ಬೇರಂದು ಅಬ್ದು ಬೇಜಾರು ಮಲ್ಪೊರ್ಚಿ ಓಕೆ ಲಕ್ಷ್ಮಿತಾ ಇಜ್ಜಿ ಈರ್ ಎನ್ನಲ ನಾನು ಆವಡಿಯೇ ಚಾನನ ಆವಡೆನ್ನ ಎಂಕಲ್ನ ಈನಾರೆ ಆಜಿ ಗಂಟೆ ಮುಟ್ಟಾಪುನ್ ಚಾನಾಗ ನೀನು ಇಜ್ಜಿ ಅನ್ನ ಪಪ್ಪಲುಲ್ಲೇರ ತಿಲ್ಲಡು ಅಂಚ ಲೇಟ್ ಆಪುನ ಎಂಕಲ್ನ ಚಾ ಇನೀಶ್ ಈರ್ನ ಓ ಊರು ಎನ್ನ ಬೆದ್ರ ಯಾನ್ ಫಸ್ಟ್ ತೂಪುನು ಈರ್ನ ಚಾನಲ್ ಯಾನ್ಲ ಬೆದ್ರಯೇ ಬೆದ್ರ ಅಂದೆ ಎಂಕ್ಲೆ ಬೆದ್ರ ಕೈತಲ ಪೂರ ಪನ್ಪುಲೆಕ್ ಇಜ್ಜತೆ ಬೆದ್ರ ದಕ್ಕಲೆ ಎಂಕುಲ್ಲ ಮಲ್ಲಿಕ ದುಬ್ಬೈ ಈರ್ ಬೊಂಬೈಡುಲ್ಲ ಹಾ ಯಾನಿತ್ತ ಬೊಂಬೈಡು ಇಪ್ಪುನು ಏಟ್ ಆಂಡು ಒಂದು ದಿನ ಆಂಡು ಗೊತ್ತಿದ್ದು ಯಾನು ಏನ ಸಿಸಿ ಹೆಂಗೆ ಕರ್ತಾಯಿಜಿ ಏರು ಲಕ್ಷ್ಮೀದ ಸಿಸಿ ಏನ ಪಂಡಾರಂದು ಪದ್ರಾಡು ಜನ ಲೇರು ಐನ್ ಗಂಟೆ ಆಂಡ್ ಐನ್ ಮೂಜಾಂಡ್ ನಾನೆಲ್ಲ ಪಾತೆರ್ನ ತೋಜೆಂಗ್ ಚಾಂಡೆ ಚಾ ಇಜ್ಜಿ ಸಿಸ್ನ ಆವಡು ಲೈವ್ ಎಂಡ್ ಮಲ್ಪು ಬಂದಿಲ್ಲ ನನ್ನ ಏರ್ಲಿ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಕಿತಿಚ್ಚನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪ್ಲೀಸ್ ನಿಕ್ಕಿಲ್ಲ ಒಂಜೊಂಜಿ ಸಬ್ಸ್ಕ್ರೈಬ್ ಆವಡ ನಿಕ್ಕಿಲ್ಲ ಸಪೋರ್ಟ್ ಮಸ್ತ್ ಇಂಪಾರ್ಟೆಂಟ್ ಎಂಕ್ಲೆಗ್ ವೀಡಿಯೋಸ್ಲ ಪೂರ ತೂಲೆ ಇಂಚಾಪುಂಡು ಪಂದ್ ಕಮೆಂಟ್ ಮಲ್ಪಲೆ ದಾಲ ತಪ್ಪು ಮಲ್ತಿತ್ತೆಂಡ ಕಮೆಂಟೆಡ್ ಪಲ್ಲೆ ಇಂಕ್ ಅತ್ತಂಡ ಇಂಚ ವೀಡಿಯೋ ಮಲ್ಪೊಡು ಪಂಡಲ ಯಾನ್ ಕೇಂದೆ ಇಂತೆ ತೊನ್ವೇನು ಓಕೆ ಬಾಯ್ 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 ಸಿಸ್ ಥ್ಯಾಂಕ್ ಯು ಇತ್ನೆಟ ಲೈವ್ ಬತ್ತನೇಕ್ ನಾರಾಯಣ್ ಕುಮಾರ್ ಓಕೆ ಬಾಯ್ ಬಾಯ್ ಪಲ್ಲೆ ತುಕ ತುಕೆ 14 ಜನ ಒಲ್ಲೇರು ಬೇಗ ಬೇಗ ಬಾಯ್ ಬರ್ಪುಣ ತುಕ 14 ಬಾಯ್ ಬರ್ಪುಣ ರೆಡ್ ಬತ್ತಂಡು 10 ಜನ ಒಲ್ಲೇರು 2 ಜನ ಪೋದಾಂಡು ಏರ್ಲ ಬಾಯ ಮಲ್ತೊಂದು ಇಜ್ಜೇರು ರಮ್ಯ ಪೂಜಾರಿ ಹಾಯ್ ಓಕೆ ಬಾಯ್ 3 ಜನ ಅಂಡು ದಿನೇಶ ಓಕೆ ಬಾಯ್ ನನ್ನೋರ ತಿಕ್ಕಗ ಓಕೆ ಬಾಯ್ ನನ್ನೋರ ತಿಕ್ಕಗ
ಇಂಚೆನೆ ಸಪೋರ್ಟ್ ಮಲ್ಪಲೆ ಎಂಕಲ್ನ ಚಾನಲ್. ಬಾಯಿ ರಮ್ಯ ಪೂಜಾರ ಹಾಯಿ. ఇంకో లైవ్ ఎండు మలుపు గందుల్లా జియాన్ లక్కున పొత్తాండ అంచ పదరాడు జనం లేరు. ಜಿಯಾನ್ ದಾನ್ವಿ ಜಿಯಾನ್ ಜೆತ್ತಿದೆ ಆಯ್ಗೆ ದಾದಾನ ಸೊ ಕೋಡಿದ ಹುಷಾರಿಜ್ಜಂದೆ ಇನ ಮಲ್ಪೋಡು ಗೊತ್ತಾ ಒಂದಿಜ್ಜಿ ಪಕ್ಕುನು ಕೋಡೆ ಕಕ್ಕೆ ಇನಿ ಅವೇ ಸುಸ್ತ ಒಂದುಂಡ ಅಂದ್ ಕಾಂಡೆ ಲಕ್ಕಿಲ್ಲ ಲೇಟ್ ಇತ್ತೆ ಅಡ್ಡೆ ಚೂರು ತಿಂದಿದ್ದು ಜೇದೆ ಅಬ್ದುಲ್ಲಾ ಸೊಲ್ಮೇಲು ಇನ ಸಂತು ಮುಂಜೋತ ಹಾಯ್ ಶರತ್ ಬಾಯ್ ಬಾಯ್ ಟಾಟಾ ಟಾಟಾ ಆದಿ ಹಾಯ್ ಹಾಯ್ ನೀವು ಮಂಗಳೂರು ಹಂದೆ ಇಂಕ್ಲು ಕುಡ್ಲ ದಕ್ಕಲೆ ವಿಶ್ವನಾಥ್ ಕೋಟೆ ಹಾಯ್ ಹಾಯ್ ಯಾನ್ ಲೈವ್ ಎಂಡ್ ಮಲ್ಪ ಗಂದೆನ್ನಾಗ ಪೂರ ಜನ ಬರ್ತಾರೆ ನಿಕ್ಕಲು ಅದಕ್ಕೋಸ್ಕರ ಎಂಡ್ ಮಲ್ಪರ ಆಪುಜಿದ ಪಂಡ ಬರ್ಪಾರತೆ ಅಪ್ಪ ಎಂಕ್ಲ ಸರಿ ಆಪುಜಿ ಅರ್ಧೊಡೆ ಬಿಡ್ದು ಬಾರ. ವಿಶ್ವನಾಥ್ ಬ್ರೋ ಊರೋಲು ಚಾಂಡೆ ಎಂಚ ಒಲ್ಲಾರು ಅದಕ್ಕೆ ಅಂತೆ ಯಾನ ಸೌಖ್ಯ ಒಳ್ಳೆ ಈರೆಂಚ ಒಲ್ಲಾರು ಬರ್ಸ ಉಂಡೆ ಅಲ್ಪ ಬರ್ಸ ಇಜ್ಜಿ ರಾಕೇಶ್ ಓಕೆ ಬಾಯ್ ಪನ್ನದಲ್ಲಿ ಬಾಯ್ ಬಾಯ್ ಬ್ರೋ ಇಂಚನ ಸಪೋರ್ಟ್ ಮಲ್ಪಲೆ ಸೌಖ್ಯ ಶರತ್ ಹಾಯಿ ಇವತ್ತು ನಿಮ್ಮ ನಾನ್ ವೆಜ್ ನಮ್ಮಲ್ಲಿ ನಾನ್ ವೆಜ್ ಮಾಡಿದ್ದಾರೆ ಇಲ್ಲ ಆಶಾ ಪೂಜಾರಿ ಮಧ್ಯಾಹ್ನ ದಾಲ್ ಸ್ಪೆಷಲ್ ವೆಜ್ಜಿನಿ ಉಡುಪಿ ಆದಿಪ್ಪುಡಾರು ಪಾಡ್ದನು ಅಂದೆ ಎಂಕುಲು ಪೆದ್ರಯೇ ಹಸ್ಬೆಂಡ್ನ ಟೂರ್ಸ್ ಆ್ಯಂಡ್ ಟ್ರಾವೆಲ್ಸ್ ದಾರು ಶರತ್ ಆ ರೆಕಾರ್ಡ್ ಕಾಲು ಅವೇ ಮುಂಚೆ ಪಾಡೊಂದಿಲ್ಲ ಇಂಕೆ ಏನ ಐಕ್ ಏನ ಉತ್ತರ ಕೊರ್ಪನಂದೆ ಗೊತ್ತಾಪುಜ ಐಕ್ಯಾನಾರ್ನ ಶರತ್ ಆರ್ ಮಲ್ಪೆರತ್ತೆ ಏನಂದು ಗೊತ್ತಾ ಅಂದೆ ಬಿಡೋದು ಪೋಂದಿಲ್ಲ. ರಾಕೇಶ್ ಯಾನ್ ಫಸ್ಟ್ ತೂಯಿನಿ ವಿಡಿಯೋ ಅಂದೆ ಸಪೋರ್ಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ತಿತ್ತು ಜನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮುರಾಣಿ ಮುಟ್ಟ ನಮ್ಮನ ಊರ್ದನೆ ವಿಡಿಯೋ ಪೂರ ಇತ್ತಂಡು ಎಂಚಾಪುಂಡು ವಿಡಿಯೋ ತೀಯಾರೆ ವಿಡಿಯೋ ಪೂರ ತೂದು ಪಲ್ಲೆ ಕಮೆಂಟ್ ಮಲ್ಪಲೆ ಎಂಚಾಪುಂಡು ವಿಡಿಯೋಸ್ ಪೂರ ಕೂಡ ಹೊಸದು ದಕ್ಲೆ ಇರ್ಲಿಕ್ಕೆ ನಿಕ್ಲ ಊರ್ ಪಲ್ಲೆ ಪೈಂಕ್ಲ ಗೊತ್ತಾಪುಂಡು ಒಲ್ಪ ದಕ್ಕಲೆ ಒಂದು ರಾಕೇಶ್ ಆರ್ ನಮ್ಮ ವಿಡಿಯೋಸ್ ಪಂಪೆ ಮೆಸೇಜ್ ಡಿಲೀಟ್ ಆವೊಂದುಂಡು ಇನ್ನಿತ ಲೈವ್ ನಮ್ಮ ಇಡೆಗೆ ಹೆಣ್ಣು ಮಲ್ಪುಗ ಅದಾದ ಪಂಡ ಆಡತ ಐನು 10 ಆಂಡು ಏನು 5 ಗಂಟೆಗೆ ಹೆಣ್ಣು ಮಲ್ಪೊಡಿತ್ತೆ ನೆಕ್ಸ್ಟ್ ಲೈವ್ ಬಂದಾಗ ಏನು ಪನ್ಪೆ ಬೊಕ ವೀಡಿಯೋಸ್ ತೂಲೆ ಸಪೋರ್ಟ್ ಮಲ್ಪಲೆ ಊರ್ದ ಬರ್ಸದ ವೀಡಿಯೋ ಎಡ್ದಿತ್ತೇನೆ ಅಂದೆ ಥ್ಯಾಂಕ್ ಯು ನಮ್ಮನ ಊರ್ದ ಪುಂಜೋಕ್ಲೆ ಸಪೋರ್ಟ್ ಮಲ್ಪಲೆ
ವಿಡಿಯೋ ಏನು ಮಲ್ಪೆ ಮಾತೆಲ್ಲ ಬಾಯ್ ಬಾಯ್ ಪಲ್ಲೆ ಕಮೆಂಟ್ ಮಲ್ಪಲೆ ಬೇಗ ಬೇಗ 16 ಜನ ಉಳ್ಳಾರತ್ತೆ ಕಮೆಂಟ್ ಮಲ್ಪಲೆ ದಯಪಂಡ ಯಾಲ ನನ್ನ ಬಯ್ಯದ ಪುರ ಕೆಲಸ ಅವರುಂಡತ್ತೆ ಅಂಚ ಏನು ಮಲ್ತೊಂದಿಲ್ಲ ಬಾಯ್. ಸರಿತಾ ಬಾಯ್, ರಮ್ಯ ಪೂಜಾರಿ ಬಾಯ್, ಆಶಾ ಪೂಜಾರಿ ಬಾಯ್ ಬಾಯ್ ಬಾಯ್. ಸರಿ ಬಾಯ್ ಬಾಯ್ ಟಾಟಾ. ಅರೆ ಕಡ್ಲ ಬಾಯ್ ಬಾಯ್ ಮಲ್ತಿತ್ತೇರಪ್ಪ. ಲೀಲಾ ಶೆಟ್ಟಿ ಈರ್ ಮಸ್ತ್ ಪಾಪ. ಓಕೆ ಥ್ಯಾಂಕ್ ಯು. ಈರಂಡಲ್ಲ ಪಂಡರ್ ಮಸ್ತ್ ಪಾಪ ಅಂದ ಅಂಚಲ್ಲ ಏನು ಪಾಪನೇ ಅಂಡರ ನಮ್ಮ ಜೋರ ಅವಡ ಆಪು ನಂದತ್ತೆ ಪೂರಲ ಪಾಪ ಇತ್ತಂಡ ಆಪುಜ. ಬಾಯ್ ಮಲ್ಪ್ಲೆ ಮಾತಿರಲ್ಲ. ಹಾಯ್ ಸೀಸ್, ಹಾಯ್ ಪವಿತ್ರ ಡಿ, ಹಾಯ್ ಬಾಯ್.